ಸಿಂಧು ಗ್ರಾಮೋಡು ಮಲ್ಲ ಬಿರ್ದದ ಚಂದ ಗೋಪಿ ಸಿಂಧು ಗ್ರಾಮೋಡು ಮಲ್ಲ ಬಿರ್ದದ ಚಂದ ಗೋಪಿ ಜಾ ಮಲ್ಲ ಬಿರ್ದದ ಚಂದ ಗೋಪಿ ಮರ್ಲೆ ಚಂದ ಗೋಪಿ ಮಲ್ಲ ಬಿರ್ದದ ಸಿಂಧು ಗ್ರಾಮುಡು ನಮಸ್ಕಾರ ಸ್ವಾಮಿ. ನಮಸ್ಕಾರ. ಗುರ್ತಾಂಡ ಗುರ್ತಾವನ್ನ ನಿಕ್ಲೆ ದಾಯಿ ಒಂಜಿ ಲೋಕೋಡು ಪಾತೆರಂಡು ಗೊತ್ತುಂಡೆ ಅಂಡೆದ ಬಾಯಿನಾಂಡ್ಲ ಕಟ್ಟೊಲಿ ದೊಂಡೆನ ಕಟ್ಟರ ಬಲ್ಲಿ ಇಜ್ಜಿಂದಾಂಡ ಮಲ್ಲೆ ಮಲ್ಪೋಡು ಮಲ್ಲೆ ಮಲ್ಪೋಡು ಅಂಚಿತ್ನ ಯೋಗ್ಯತೆ ಇತ್ತನಾಕ್ಲೇನು ಮಲ್ಲೆ ಮಲ್ತುಂಡ ತೊಂದರೆ ಇಜ್ಜಿ ಒಟ್ರಾಸ್ ಮಲ್ಲಕ್ಕಲ್ನ ಯೋಗ್ಯತೆ ಗೊತ್ತಿಜ್ಜಿ ನಿಕ್ಲೆ ಕೊಟ್ರಾಸು ಮಲ್ಲೆ ಮಲ್ಪರಂಜಿ ಜನ ಬೋಡು ಐಕ್ ಬೋಡು ಅದು ಮಾತೇರ್ಲ ಈರಿಂದತ್ತಿ ನಂದ ಗೋಕುಲಡಿ ಇಪ್ಪುನ ಮಾತೇರ್ಲ ಅಂಚೇನಿ ಒಟ್ರಾಸು ಆಯವೆರಿಲ್ಲೆತ್ತ ಶ್ರೀ ಕೃಷ್ಣೆ ಕೃಷ್ಣೆ ಆಯ್ ಕೃಷ್ಣೆ ಅತ್ತು ಯಾನ ఆయన ಕಿಟ್ಟೇನ್ ಮನ್ಪುನು ಎಲ್ಲಿರ್ದಿಂಚಿ ಏನಾರು ದೊಡ್ಡ ವರ್ಷ ಎಲ್ಲಿ ಅತ್ತೆ ಅಂದಪ್ಪ ఆయన ದೇವೇರಿಂದ ಮಾತೇರ್ಲ ಅನ್ಪೇರು ಎಂಚಿನ ದೇವೇರಿ ಎಂಚಿನ ದೇವೇರಿ ದೇವೇರು ಪಂಡ ಎಂಚ ದೇವೇರು ಪಂಡ ಮಾತೇರಿಡ್ದು ಮಲ್ಲ ದೇವೇರು ಅಂದ ಇತ್ತ ಆಯ್ ಏನಾದ್ರು ರಡ್ಡು ವರ್ಷ ಎಲ್ಲಿ ಆಯ್ಬೇಕು ಆಯ್ ದೇವೇರ ಆಪಣಂಚ ಅಪಂಡ ಯಾನ ಮಲ್ಲ ದೇವೇರಿಂದ ಒತ್ತೊಂಡು ಬಾರ ఆయన ಬಗ್ಗೆ ಪುರ ಭಾಗವತ ಎಂಚಿನ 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 ಒಂಜಿ ಆತ್ಮಲ್ಲ ಬೇಲೆ ದಾಸರು ಪುರ ಪುಗರಂದು ಎಂಚಿನ ಪುಗರ್ನ ವಾ ದಾಸರಿ ದಿವಾಕರ್ ದಾಸರಿ ಪುಗರ್ ಸೇರ ದಾಸರಿ ಪುಗರಿಯರು ಏರು ಎಂಚಿನ ಪುಗರಿಯರು ದಾಸರಿ ಕೇಂದ್ರ ಸರ್ ಎಂಚಿನ ಸುಮಾರು ಒಂಜಿ ಬಳ್ಳೆ ಒಂಜಿ ಬಳ್ಳೆ ತುಕ ಒಂಜಿ ಬಳ್ಳೆ ಪಿಳ್ಳಂಗೋವಿಯ ಚೆಲುವ ಕೃಷ್ಣನ ಎಲ್ಲಿ ನೋಡಿದಿರಿ ರಂಗನ ಎಲ್ಲಿ ನೋಡಿದಿರಿ ಎಲ್ಲಿ ನೋಡಿದರಲ್ಲಿ ತಾನಿಲ್ಲದಿಲ್ಲವೆಂದು ಬಲ್ಲ ಜಾಣರೆ. ಅದೇ ಎಲ್ಲಿ ನೋಡಿದರಲ್ಲಿ ತಾನಿಲ್ಲ ಇಲ್ಲವೆಂದು ಬಲ್ಲ ಜಾಣರೆ. ಆಯ್ ಓಲ್ಲ ಇಜ್ಜೆಂದ ಮುಖ ನಿಕ್ಲು ನಾಟ್ನವಳು ಮುಂದೆವುದ ಬಲ್ಲೆಡಿ ಎಚ್ಚಿನ ಪಾತೇರ್ ಬರ್ ಸ್ವಾಮಿ ಸತ್ಯ ಪನ್ಪೆ ಬಾಗತೇರೆ ನಿಕ್ಲೆ ಕಂತನಕುಲ ఆయన ಮಲ್ಲೆ ಮಲ್ತನ ತಂದೆ ಆಯ್ ಮಲ್ಲ ಜನ ದೇವೇರ್ ನಾ ಜಂದತ್ತು ಸುಮಾರು ಕೆಲಸ ನನ್ನ ಇಂಜಿನ ಮನ್ಪೇರಿ. ಕ್ರೂರಗಳಿಂಗನ ಪೆಡೆಯ ತುಳಿದು ಬಂದ ಕ್ರೂರಗಳಿಂಗನ ಪೆಡೆಯ ತುಳಿದು ಬಂದ ಧೀರ ಕಾನೆಲೆ ನಾನು. ಕ್ರೂರ ಕಾಳಿಂಗನ ಪೆಡೆಯ ತುಳಿದು ಬಂದನು ನಲಿದಾಡಿದನು ಕೃಷ್ಣ ನಲಿದಾಡಿದನು ಕಾಳಿಂಗನ ಮಿತ್ತು ಜಿಡೆಟ್ಟು ನಲ್ತೆಂದು ಅಂಚ ಮಲ್ಲ ದೇವೇರನ್ನು ಅನ್ಪುಂಡು ಹತ್ತು ಮಾರೇರೆ ನಿಕ್ಲೆಗೊಂಜಿ ವಿಷಯ ಪನ್ಪೆ ಬಾಗ ಒಂಜಿ ಬಾಲೆ ಉಚ್ಚುದ ಜಿಡೆನು ದೊಂಕುನ ಬುಡಿ ಉಚ್ಚು ಜಿಡೆ ದೆರ್ತುಂಡ ಅಲ್ಪ ಉಂತುವ ಉಂತುನ ಒಲ್ಪಾರ್ದು ಫೋರ್ತುನ ಬಲಿಪುಜೆ ಒಂದು ನಿಖಲ್ಲಕಂತನಕುಲು ಮಲ್ಲೆ ಮಲ್ತನ ವಿಷಯ ಗೊತ್ತುಂಡಿ ಈ ನಂದ ಗೋಕುಲಾಡು ಜೋಕುಲು ಪೂರ ಪೆತ್ತ ಮೇಪ ಒಂದು ಫೋನಗ ಅಲ್ಪ ಕೆದ್ದು ಇಪ್ಪುಣತ್ತ ಕೆದುತ್ತ ಮಿತ್ತಿನ ಬೇಕುಲೋ ಒಂದಿತ್ತೆ ಕೆದುತ್ತ ಬರಿಟ್ಟು ದಂಡೆಡ್ ದಂಡೆಡ್ ಕುಲ್ಲುದು ಕಾರ್ನ ನೀರ್ದ ಮಿತ್ತು ಬುಡ್ದಿತ್ತೆ ಇಂಚ ಆಡ ಒಂದು ಈ ಜೋಕ್ಲೆಗ್ ಒಂಜಿ ಅಭ್ಯಾಸ ಅತಿ ನೀರ್ ತೊಯ್ನ ಅಲ್ಪ ಇಂಚ ಕಾರ್ ಆಡ ಒಂದು ಕುಲ್ಲೊನ್ನ ಇಂಚ ಕುಲ್ಲೊಂದಿತ್ತೆ ಅದೀರ್ದೊಂಜಿ ಒಳ್ಳೆ ಅದೇಗೆ ನೀರು ನಾವು ಪೋಂಡು ಪೋಂಡ ಇಂಜನ ಕಾರ್ ತಾಗಿನ ತೋದು ಜಿಡೆ ದರ್ತೀನಿ ಈ ಒಳ್ಳೆ ಜಿಡೆ ದರ್ಶನ ತುಯ್ಯೇ ಜಿಡೆ ದರ್ಶನ ಪಂಡದ ಐತ ಮಿತ್ತ ಕಾರ್ ದಿಯೆ ನೆನ್ನೆ ಈರ್ಲಕ್ಕಂತನ ಏರಾ ತುಯ್ಯರು ಆಯ ಕಾಲಿಂಗನ ಜಿಡೆಟ್ಟು ನಲ್ತದೆ ಒಳ್ಳೆದ ಜಿಡೆಟ್ಟು ನಲ್ತದೆ ಪೂರ ಒಂಜಿ ಕಾಲಿಂಗಗ ಹೋಲಿಸ ಭಾರತ ಭಾಗತ್ತೇನೆ ಆಯ ಕಾಲಿಂಗನ ಜಿಡೆಟ್ಟು ನಲ್ತಂದಾಂಡ ಅಪಂಡ ಎನ್ನ ಲೆಕ್ಕಂತನೆ ಒಯ್ಟು ನಲಿಪು ಈರ್ ಲೆಕ್ಕ ಬಾಡ್ಲೆ ಅವು ಪೂರ ಪಕ್ಕಡೆ ಗೊತ್ತುಂಡ ಇದೆ ಸುಮಾರು ಬೊಕ್ಕಂಜಿನ ಅವನ പേര് ಗೋವರ್ಧನ ಗುಡ್ಡೆ ಗೋವರ್ಧನ ದರ್ಶನತ್ತು ಗೋವರ್ಧನ ಎಂಚಿನ ದರ್ಪಣ ಗೋವರ್ಧನ ಪನ್ಪುಣ ಚಿತ್ನ ಒಂಜಿ ಪರ್ವತನ ಒಂಜಿ ಆತೆಲ್ಯ ಬಾಲೆ ದರ್ಪರ ಸಾಧ್ಯ ಉಂಡ ಅವಳ ಕಿನ್ನಿ ಬಿರಲ್ಡಿಗೆ ಕಿನ್ನಿ ಬಿರಲ್ದ ಬುಡಿ ಬಲಬಾರ್ದು ಎನ್ನ ಲೆಕ್ಕಂತನೆ ಮನಸ್ಸು ಮಲ್ತದ ಒಂಜಿ ಚೂರು ಪಂದಾವರ್ನೇ ಸಾಧ್ಯ ಅಜ್ಜಿ ಒಂಜಿ ಬಾಳೆ ಕಿನ್ನಿ ಬಿರಲ್ದ ದರ್ಪಣ ಅಂದ ಅವು ಹತ್ತು ಭಾಗತ್ತೇನೆ ಪೆತ್ತಲೆನೆ ಮೇಪ ಒಂದು ಮಲ್ಲ ಗುಡ್ಡೆಗೆ ಪೋಯರ ಈ ಗುಡ್ಡೆಡ್ ಪೂರ ಕೈಕಂಜಿಲ ಅಂಬಿ ಪಾಡ್ನಂದ ಅಂಬಿನ ತುಯ್ಯ ಜೋಕಲೆಗ್ ಗೊಬ್ಬುನೊಂಜಿ ಆಸೆ ಉಂಡತ್ತಿ ಅಂಬಿನ ದೆತ್ತೆ ಕಿನ್ನಿ ಬಿರೆಲ್ದ ಮಿತ್ತದಿ ಅವು ನುಂಗು ದಿತ್ತಂಡಬಿ ಈ ಕಿನ್ನಿ ಬಿರೆಲ್ದ ದೀನನ ತೂಯಿನ ಈ ಮಂಗನಕುಲ ಆಯನೊಟ್ಟಿಗೆ ಇಪ್ಪುನ ಐಕಲೇ ಗೊತ್ತಿಜ್ಜತ್ತ ಐಕಲ್ ಬಂದ ಆ ದೇವೇರು ಗೋವರ್ಧನಗಿರಿನ ದೆರ್ತಿರ್ ಐನ ಭಾರಿ ಮಲ್ಲ ಒಂಜಿ ವಿಷಯ ಮಲ್ತ ಪಾಡಿಯಾರ್ ನಿಕುಲು ಆಯ್ ದಾಳ ಇಜ್ಜಿ ಈರೋರ ಮಣಿಪಂದ ಗುಲ್ಲೆ ಬುಕ್ಕಾಡಿ ಎನ್ನ ಕತೆ ಅತ್ತ ಲೋಕಗೂ ಗೊತ್ತಿಜ್ಜನ್ನ ಕತೆ ಅಂಚ ಎನ್ನ ಕತೆ ಅಂಚ ಅಪನೆಂಚ ಬೊಕ್ಕ ಕೆಲವರು ಪನ್ಪೇರು ಅಪ್ಪೆಗ್ ಬಾಯಿಡ್ ಬ್ರಹ್ಮಾಂಡ ತೋಜಿಪಾಯಿ ಈ ಬ್ರಹ್ಮಾಂಡ ಪಂಡ ದಾದ ಸ್ವಾಮಿ ಯಾನ್ ಈರಡ ಕೇಣ್ಣು ಬ್ರಹ್ಮಾಂಡ ಪಂಡ ದಾದ ಬ್ರಹ್ಮಾಂಡ ಪಂಡ ದಾದ ಬ್ರಹ್ಮಾಂಡ ಪಂಡ ದಾದ ಬ್ರಹ್ಮಾಂಡ ಪಂಡ ಇಂಚ ಆ ಬ್ರಹ್ಮಾಂಡ ಪಂಡ ಅಂಡಪಿಂಡನೇ ಬ್ರಹ್ಮಾಂಡ ಗೊತ್ತುಂಡ ಇರೇಗ್ ಬ್ರಹ್ಮಾಂಡ ಪಂಡ ಅಂಡಪಿಂಡ ದಾದ ಮೂಜಿ ಲೋಕಲ ಇಟ್ಟು ಬತ್ತನ ಬ್ರಹ್ಮಾಂಡ ಅಂದೆ ಅಪಗಂದ ಮೂಜಿ ಲೋಕೋಡು ಇಂಬಿ ಬಾಯ್ಡು ತೊಜಿಪಾ ಬೆಂದಾಂಡ ಮೂಜಿ ಲೋಕೋನು ಇಂಬಿ ಅಪಗ ವಾ ಲೋಕೊಡಿತ್ತಿ ಇಂಬೆ ಒಲಿತ್ತಿ ಅವು ಅತ್ತೆ ಇಂಬಿ ಕಳುವೆತ್ತ ಎಲ್ಲಿಡ್ದಿಂಚಿ ಕಂಡು ಅಭ್ಯಾಸ ಅಪ್ಪೆ ಡಬ್ಬೆಡು ಚೀಪೆದ ತಿಂಡಿ ಪುರ ಜೋಕ್ಲೆಗ್ ದೆತ್ತು ದೀನೇನು ಮೆಲ್ಲ ಒಂಜಿ ಎಲ್ಲುಂಡೆ ಅಡಿಗೆ ಪುಂಕಂಡು ಬಾಯಿಗೆ ಬಾಡುಂಡೆ ಬತ್ತಿ ಬತ್ತಾನ ಅಪ್ಪೆ ಗೊತ್ತಾಂಡು ಓ ದೇವೇರೆ ಮಗ ತಿಂಡಿ ಈ ತಿಂದಾನ వండదు ಬಾಯಿ ಆಮಲ್ಪು ಅಂಡೇರು ಬಾಯಿ ಆಮಲ್ತಿ ಆಮಲ್ತ ತುಣನೆಟ್ಟು ಉಂಡೆ ತೋಜಿನತ್ತ ಈ ಅಪ್ಪೆಗೆ ದಾನೆ ಅಂಡ್ ಈ ಅಪ್ಪೆಗೆ ಅಂಚೇನೆ ಅವು ಅಪ್ಪೆರ್ಲೇನ ಒಂಜಿ ಅಭ್ಯಾಸನೆ ಅಂಚೆ ಜೋಕುಲು ಒಂಜಿ ಈತಿಯಲ್ಲಿ ಮಲ್ತಂಡೆ ಅವು ಆಯ್ನ ಭಯಂಕರ ಮಲ್ಲ ಅನ್ಪುಳ ಅಂದಪ್ಪ ನಿನ್ನ ಮಗೆ ಭಯಂಕರ ಎಂಚಿನ ಭಯಂಕರ ಗೆಂಡ ಗೊತ್ತಿಜ್ಜಿ ಅಂಚ ಈ ಅಪ್ಪೆಲ್ಲ ಅಂಚೇನಿ ಅಲ್ಲಿ ಬಂದಳು ಎನ್ನ ಮಗೆ ಬಾಯಿಡು ಬ್ರಹ್ಮಾಂಡ ತೋಜಿಪಾಯಿ ಆತೆ ಅತ್ತಂದೆ ಬೇತೆ ದಾಳಜ್ಜಿ ಬೊಕ್ಕ ದೇವೇರಿಂದ ಆಪುನ ಏರೆಗ್ ಪಲ್ಲಿ ದಾಳ ಇಜ್ಜನ್ನಾಯಗ್ ಒಂಜಿ ಪಣವ್ ಇಜ್ಜನ್ನಾಯಗ್ ಪಣವು ಬೋಡು ಬಂಡದು ದೇವರೇ ಕೈ ಮುಗ್ಗಿವೆ ಬೊಕ್ಕೊರಿ ಬುಡೆದಿಜ್ಜಿಂದ ಎಂಕೊಂಜಿ ಸೋಕದ ಬುಡೆದಿನ ಕೊರ್ಲೆ ದೇವರೇ ಅಂತ ಕೈ ಮುಗ್ಗಿವೆ ಅತ್ತಂದಾಂಡ ಬಂಗ ಇತ್ತನೆ ಎಂಕ ಬಂಗ ಬರೊಂದುಂಡು ಎಂಕೊಂಜಿ ಸುಖ ಕೊರ್ಲೆ ದೇವರೇ ಅಂತ ಕೇಳೊಂದ್ವಿ ಎನ್ನ ಲೆಕ್ಕಂತನಾಗ ಇತ್ತ ಅಗತ್ಯ ಉಂಡಾಗಿ ಎನ್ನೇನು ಇತ್ತ ದೇವೇರ್ನ ಕಾರ್ ಪತ್ತೋಡುಂದಾಂಡ ಎಂಕ ಬಂಗ ಬರ್ಚ ಸ್ವಾಮಿ ಎಂಕ ಪುರುಷೊತ್ತುಂಡು ಬಂಡದು ಒಟ್ರಾಸು ಬೋದು ದೇವಸ್ಥಾನದ ಬಾಕಿಲ್ದು ಬೋದು ತಿಕ್ಕಿನಡೆಗೆ ಮಂಡೆ ಹಾಕಾರ ಮರಲ ಇಂಕ್ ಬಕ್ಕಡೆ ಹೊರ ಕುಲ್ಲೆ ಬೋಡಿತ್ನ ತಮ್ಮೇರ್ ಮಲ್ತಿತ್ನ ಬೊಡೈನ ಆಸ್ತಿ ಉಂಡು ಈ ಚಿಂದು ಗ್ರಾಮದ ಅರ್ಧ ಎಂಕಲ್ನವಿ ಒಕ್ಕ ಅಂಡ ಅಮ್ಮೇರಿಜ್ಜೇರು ಅಮ್ಮೇರಿಜ್ಜೇರು ಅಮ್ಮೇರು ಪಂಡ ಏನಾನ ಅಮ್ಮೇರು ಪೆದ್ದಿಯರಿಗೆ ಅಪ್ಪೆ ಪೆದ್ದಿನ ಮಲ್ಲೇಜ್ ಮಲ್ಲೇಜ್ ಏನಾನ ಅಕ್ಲಕ್ಲೆ ಅಕ್ಲಕ್ಲೆ ಸುಧಾರ್ತಂಡ್ವಿ ಅಪ್ಪೆ ಪೆದ್ದಿಯರಿಗೆ ಅಪ್ಪೆ ಪೆದ್ದದ ಈ ಬಾಲೆನ ತೂವರೆನ್ನ ಅಮ್ಮೇರು ಬತ್ತರಿಗೆ ಬತ್ತದ ಬಾಲೆನ ತೂದು ಪಂಡೇರಿಗೆ ಆ ಯಾನ ಪ್ರಪಂಚಡು ಮಲ್ಪಡಾಯಿನ ಬೇಲಿನ ಮಲ್ಪರ ಏನರ್ದ ಪುಟ್ಟಿನ ಎನ್ನ ಬಾಲೆರ್ದ ಮಾತ್ರ ಸಾಧ್ಯ ಇಂಚಿನ ಒಂಜಿ ಅವತಾರ ಪುರುಷಿ ಬಾಲೆ ಎಂಕ್ ಜನ್ಮಗು ಬತ್ತಿ ಬೊಕ್ಕ ನನ್ನ ಉಂತಾಯ ಬಂಡದ ಅಪ್ಪೆನ ಬುಡ್ದು ಪೋಯರಿಗೆ ಆರಿ ಮಾಲಾಗ ಪೋತೇರಿನ ಸುದ್ದಿ ನನ್ನ ಓಲಾಲ್ನ ನಾಡಾಗ ತೂಕ ಅಲ್ಪ ಮಿನಿ ಉಲ್ಲೇರ ತೂಕ ಅಂಚ ಪೋತರಿಗೆ ಬರ್ವೇರ್ ಬರ್ವೇರಂದ ನಿರೀಕ್ಷೆ ಬತ್ತಿಜರ್ನಲ್ಲ ತೊಂದರೆ ಮಲ್ಲ ಬತ್ತಿಲ್ಲ ಖರ್ಚು ಏರ್ ಗೊತ್ತಾಂಡ ನಮ್ಮವೇ ನಮ್ಮವೇ ನಮ್ಮ ಕುಟುಂಬದ ಕುಟುಂಬದ ಸರಿ ಆಂಡ್ ಅಶ್ವತ್ಥ ಕಟ್ಟಿಡ ನಾಗ ಪ್ರತಿಷ್ಠೆ ಮಾಡ್ತಿಲ್ಲ ಕೌಂಡು ಅತ್ತು ಸ್ವಾಮಿ ಬತ್ತದ ಈತ್ ಪೊರ್ತಾಂಡ್ ಬತ್ಲಿಗ್ ನಿಂಚ ಉಪಚಾರ ಮಲ್ಪಡು ಒಂದು ಪಂಚಿನ ಸಂಸ್ಕಾರ ಪನ್ಪಿನ ಇಜ್ಜಿ ಮುಕ್ಲಿ ಎಂಜಿನಗೆ ಮಗತ್ತದೆ ಕೇಂಜಿ ಎಂಜಿನಗೆ ಅದು ಯಾನು ನೆರ್ಪುನೇನು ಪೂರ ಕೇಣ್ಣ ಬುಡ್ತೆ ಐನ್ ಪೂರ ಕೇಣೊಂದು ಕುಲ್ಲುಂಡ ನಮಕ್ ಬದುಕರೆ ಬಂಗೊಂಡು ಎಂಜಿನಗೆ ಅಸ್ವಸ್ಥ ಕಟ್ಟೇಡು ನಾಗೆ ಕುಲ್ಲು ಲೆಕ್ಕ ಉಂಡು ಅಸ್ವಸ್ಥ ಕಟ್ಟೇಡು ಅಸ್ವಸ್ಥ ಕಟ್ಟೆಗೆ ಬರ್ಪುನಕಲೇಕ ತಾನೆ ಕಣ್ಣು ಪುಡಾದು ನಾಗೆ ಕುಲ್ಲುದು ನಜ್ಜ ಅಂದು ಅದು ಸೈಯಾಡು ಮಲೆಂಜಿನವನ್ನ ಇಲ್ಲಡೆ ಬತ್ತನಕ್ಲೆ ಉಪಚಾರ ಮಲ್ಪರ ಗೊತ್ತಿಜ್ಜ ಗೊತ್ತಿಜ್ಜ ಅಂದ ಮಣಿ ಪಂಡ ಕುಲ್ಲುನ್ನ ಈರ್ ಲೆಕ್ಕಂತ ಒಂಜಿ ಮರ್ಯಾದೆ ಬರಡು ಆರ್ ಲೆಕ್ಕಂತ ಒಂಜಿ ಮರ್ಯಾದೆ ಬರಡು ಉಪಚಾರ ಮಲ್ಪಡ ಬರ್ಚಂದು ಎಂಕ್ಲೆ ಗೊತ್ತುಂಡು ನೆಕ್ ಈತಿ ಯಾವು ಒಂದು ಬಲ್ತನ ವಾತೆ ಮಕ್ಕ ನೆಕ್ಕಲಾಗಿ ಈತೆ ಹೆಚ್ಚ ಈತಲ ಕೊರಡೊಂದು ಇಜ್ಜಿ ಪಾತೆರ ನಮ ಲೆಕ್ಕಂತನ ಮರ್ಯಾದಕ್ಲು ಪಾತೆರ ನೆಕ್ಟ್ ಪಾತೆರಡುಂದೆ ಎನ್ನ ಇಲ್ಲಲು ಒಂಜಿ ಉದ್ಭವ ಆತನ ಚಿತ್ರ ಒಂಜಿ ಜೀವ ಉಂಡು ಎನ್ನ ಅಪ್ಪೆ ಆರಡನೇ ಪಾತೆರ್ ಪಾಗ ನಮ್ಮ ಪಾತೆರ ಹೊಡ್ಜಿ ಅಮೇ ಅಮೇ ಆದಮೆ ಅಮೇ ದಾದ ನಿನ್ನ ತೊಂಡೆಗೆ ದಾನ ಆತನು ಅಮೋ ಅಮಾತ್ ಯಮೆ ನಿನ್ನನ್ನು ಕೊಣಾರ ನಾನ ಯಮೋ ಒಂಜಿ ಗಾಲಿಗೆ ಅಲ್ಪ ಒಂಜಿ ಬೇಲೆ ಮಲ್ತ ಬುಡ್ದು ಸಯ್ಯರ ಬುಡು ಪೂಜೆ ಮಾರ ದಾದ ನಿನ್ನ ಜಗಾಲ್ಡುಗಳೊಂದು ನಮ್ಮನ್ನ ಬೊಬ್ಬೆ ಪಾಡುವ ಏನ್ ದಾನ ನಿಕ್ಕು ಅಮ್ಮ ದಾದವು ಈರ್ ದಾದಾಲ್ ತೊಂತಾರಮ್ಮ ನಾನು ಬುಕ್ಕ ಅಡಿಗೆ ಅನ್ಪೊಡ್ಚ ಅಂದೆ ಬುಕ್ಕ ಅಮ್ಮ ನಿ ಪೊರ್ತುಗು ನಿಂಗಾರ ಹೊಡ್ಚ ನಿಕ್ಕು ಅಂದ್ ಯಾನಿ ಏರಮ್ಮ ಯಾನಿ ಏರು ಈ ಏರಿಂದು ಬುಡು ಎಂಕ್ ಯಾನಿ ಏರಿಂದೇ ನಿಗಂಟಿಜ್ಜಿ ಅತ್ತಮ್ಮ ನಿಕ್ ಯಾನ್ ಎಂಚ ತೋಜುನು ಬೇ ಈರ್ ಎಂಕ ಅಪ್ಪೆ ಲೆಕ್ಕ ತೋಜುವ ಅಪ್ಪೆನೆ ಅಪ್ಪೆ ಲೆಕ್ಕ ಎಂಚಿನ ಅಪ್ಪೆನೆ ಅಮ್ಮ ಯಾನ ಈ ಇಲ್ಲದ ಯಜಮಾನಿ ಅಂದ ಅತ್ತ ಅನ್ನ ಯಜಮಾನಿ ಅಂದ ಆಯ್ಬಕ್ಕ ಒಂಜಿ ಈತಲ್ಲ ಯಾನ್ ಪಾತೆರೋ ಚಮ್ಮ ಕುಲ್ಲುದು ಒಂದ್ ಪಾತೆರೋಡು ಪಾತೆರೋ ಐಕ ಪಾತೆರ್ನಿ ಯಜಮಾನ್ಯ ಮಾತ್ರ ಈ ಬೊಕ್ಕ ತರ್ಕೋಲ್ ಮೂಲುಂಡು ಬೊಕ್ಕ ಇರೆಲ್ದು ಬೊಕ್ಕ ಎಂಚ ನಿಕ್ಕೆ ನಿಕ್ಕೆ ಅವೆ ಈರೇನೆ ಕಾಪುನಿ ಅಲ್ಲ ಏಜಿನ ಬಾರ್ನ ಅತ್ತ ತರ್ಕೋಲ್ ಕೊರಿಯರ ಮಲ್ಲೆಜ್ಜಿ ಅಮ್ಮ ನಮ್ಮ ಇಲ್ಲಡೆ ಬಿಣ್ಣೇರ್ ಬಾಯ್ದಾರು ಬಿನ್ನೇರು ಬಿನ್ನೇರು ಅಂದ ಓಲ್ವೆ ಓಲು ಯಾವ ಯಾನೆ ಎಂಚ ತೊಜಿಪಾವು ನಮ್ಮ ಈರು ಒಂಜಿ ಬೇಲೆ ಅನ್ಪಲಿ ಈರ್ ತಿರ್ಗದು ತೂಲಿ ತಿರ್ಗದು ತಿರ್ಗದು ತೂಲಿ ನಿನ್ನ ನಿನ್ನ ತಿಗಲೇನಾ ಅಂಡ ಸರಿ ಏನಂತುವರ್ ಏರ್ ಬನ್ನಿ ಮಂಗಲ ಕಮಲ್ಪ ದಾತ ಬ್ಯಾಂಕ್ ಪ್ರಾಯತಂ ನೇನಂದಾತ ಮೋಸ ಅಲ್ಪುನೆ ಎಂಕ್ ಯಾನಿ ತಿರ್ಗದುವರ ಅನ್ಯತೆ ಇದೇನ್ ತಿರ್ಗ ಅಂಚ ತಿರ್ಗ ತೂಲೆ ಬಣ್ಣನ ಬೊಗಂಜಿನೆ ಸುತ್ತ ಪೂರ್ತಿಯ ಇರೆಗೆ ಬೊಗ ಸುತ್ತ ಅರ್ಧ ಇರೆಗೆ ಅವು ನಿಕ್ ಇರೆಗೆ ಸರಿ ಬಣ್ಬೆ ಈರು ಸುತ್ತ ಅರ್ಧ ದೆತೊಳ್ಳೆ ಅರ್ಧ ಸುತ್ತ ಬೊರ್ಚಿ ಎನ್ನ ಬೆರೆಲ್ ತುಲಿ ಅಯ್ಯೋ ದೇವರೇ ಐನ್ ಎಂಚಿನೇನು ಮಾರಾಯ ತೂಪುನು ಇನಿ ಕೋಡೆ ನಾ ಇನ್ ತೂವರ ಶುರು ಮಲ್ತನು ಈ ಎಲ್ಲಿ ಪುನಗಂಚಿ ಆ ಬೆರೆಲ್ ತೂವೊಂದುಲ್ಲೆ ಬೆರೆಲ್ ಬೊರ್ಚಮ್ಮ ಬೆರೆಲ್ದ ಉಗುರು ತುಲಿ ಆ ಅಯ್ಯೋ ಬೆರೆಲ ನಾಂಡಲ ತೂವಲಿ ಮಾರಾಯ ನಿನ್ನ ಉಗುರುನು ತುಯ್ಯರ ಸಾಧ್ಯ ಉಂಡು ಏತು ಉದ್ದ ಮಾರಾಯ ರಡ್ಡು ಜನ ಬೇಲೆಗೆ ಬತ್ತೇರ್ನ ಮೂಜಿ ದಿನ ಮಣ್ಣದೆಪ್ಪಾರನೆ ಉಂಡಾಯ್ತ ಆತಲ ಪೂರೆ ಎಂಚಿನಂಬೆ ಸರಿಗಟ್ಟು ಮೀಪನೈ ಮೀ ನೀರು ಖಾಲಿ ಆಪುಜ ಅಂದು ಅಂದ ಆಯ್ತಾ ಅಯ್ಯಂದ್ ಕುರಾನ್ ದೆತ್ತನೆ ಎನ್ನ ಕುರನ್ ತೂಲೆ ಬಣ್ಣತ್ಯ ಈ ಬಿರೆಲ್ದ ಉಗುರ್ದ ನೇರಗು ದಿಷ್ಟಿ ಪಾರ್ದೆ ಇಂದೆ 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 ಎಂಚಿನ ಮಾಂದೆ ಆತಾರ ಹೋಗಿನ ತೂಳೆ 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 ನೇ ನೇ ಓಲೋ ನೇ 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 ದನೆಮ್ಮರಾದ ಬತ್ತನ ಇಲ್ಲಗೆ ಬತ್ತನ ಇಲ್ಲಗೆ ಬತ್ತನ ಇಲ್ಲಗೆ ಒರುತಿ ಬತ್ತನ ಪೊಂಜೊವೇರಿಲ ಇಜ್ಜೆರ ಒರುತಿ ಬತ್ತನ ಪೊಂಜೊವೇರಿಲ ಇಜ್ಜೆರ ಆ ಆ ಕಂಡನಿ ಪೂರ ಊರುಡು ಸೌಖ್ಯನ ಕಂಡನಿ ಪೂರ ಸಾದಿ ಒರ್ಮೈತ್ ಬತ್ತ ದಾನೇ ಕಚ್ಚ ಊರುಡು ಪೂರ ಸೌಖ್ಯನ ಕಂಡನಿ ಪೂರ ಸಾದಿ ಒರ್ಮೈತ ದಾನೆ ಕಚ್ಚ ತಾನೆಮ್ಮ ರಾಜ ಬತ್ತನ ಇಲ್ಲಗೆ ಒರುತಿ ಬತ್ತನ ಕೊಂಜವೇರ್ಲ ಇಜರ ರಾಧಾ ಆ ರಾಧೆ ರಾಧೆ ದಾನಮ್ಮ ರಾಧೆ ಎಂತ ಉಲ್ಲ ಅಯ್ಯೋ ಇವತ್ತು ಸಮಯ ಅಂದ್ರದೆ ನೀನು ತೂ ಅಂದೆ ಮುಲ್ಪದ ನೆನೆಪಾಂಡಲ ಉಂಡ ನಿಕ್ ಖಂಡಿತವಾದಲ ಉಂಡು ಈ ದೊಂಬುಗು ಬತ್ತ ಮೇ ಬೇಗಾರ್ದಂಡೆ ದೊಂಬುಗಾಲ ಕಪ್ಪ ಇಲ್ಲ ಪತಿ ಬಚ್ಚಿದ ಬತ್ತಾಲಿಂದ ದೊಂಬುಗು ಅವೇ ಯಾನಂದ ಬೊಲ್ದುಲ್ಲ ಹಾಲು ಕಪ್ಪ ಏರ್ ಪನ್ನಿ ಈ ಬೊಲ್ದುಲ್ಲ ಯಾನ್ ಬೊಲ್ದತ್ತ ಈ ಪನ್ನಿ ಏಟ್ ನಂಬೋಲಿ ಮಾಮಿ ಅತ್ತೆ ಏತು ಸಮಯ ಅಂದ್ರೆ ಇಂಚಿ ಬರಂದೆ ಈ ಆತು ದುಮ್ಮಂಡ ಏಪಲ ಬರೋಂದಿತ್ತೆ ಇತ್ತನ್ ಚಾಪುಂಡ ಬರಿಯರೆ ಇಲ್ಲ ಮತ್ತೆ ಸೌಖ್ಯನಾ ಇಲ್ಲ ಮಾತಿಲ್ಲ ಸೌಖ್ಯ ನೆರೆಕರೆ ಅಮ್ಮಲ ಸೌಖ್ಯ ನೆರೆಕರೆ ಮತ ನೆರೆಕರೆ ತಗಲ್ ಮಾತ ನೆರೆಕರೆ ಇಟ್ಟಿಡಿ ಉಂಡು ಅಂದ ಅಯ್ಯೋ ಸಾರ್ಲನಾ ಯಾನು ಸಾರುಲ್ಲೆ ನಿನ್ನ ಅಮ್ಮೇರೆ ಅಯ್ಯೋ ಅಮ್ಮೇರೆ ಹುಷಾರಿಲ್ಲ ರೀ ಓ ದೇವರೇ ಮಾಮಿ ನಿನ್ನ ಅಮ್ಮೇರೆಗೆ ಅಮ್ಮೇರೆಗೆ ನಿನ್ನ ಅಮ್ಮೇರೆಗೆ ಯಾನು ಪಣ್ಣ ಅಂಡದೆ ಅಂದು ಮಾಮಿ ಒಯ್ಟೆ ಪೋನಾಗಲ್ಲ ಯಾನು ಒಟ್ಟುಗೆ ಬೋಡು ಗೊತ್ತುಂಡ ಎನ್ನ ಅಮ್ಮೇರ್ನ ಬಾಯಿ ಇಡೀರಿ ದಾದಮ್ಮ ದಾದೆ ಇಟ್ಟೆ ಪೋನಾಗಲ್ಲ ಒಟ್ಟಿಗೆ ಬೋಡುಂದು ಏರೆಗ್ ಮೊಲ್ಲ ಅಮ್ಮೇರೆಗ್ ಯಾನ್ ಪಂಡ ಬಾರಿ ಎಡ್ಡೆಂಬೆ ಈರ್ ಪಂಡ ಪೂರ ಪೋನಾಗ ಒಟ್ಟಿಗೆ ಪೂರ ಕಣಕಗ್ ಪೋನಾಗ ಸುದೇಕ್ ಕುಂಟಾರ್ದರೆ ಪೋನಾಗ ಆರ್ಲ ಪೂರ ಕುಂಟ್ಲ ಆರ್ಲ ಬತ್ತೊಂದಿತ್ತೇರು ಗೊತ್ತುಂಡ ಬೊಕ್ಕ ದಿಕ್ಕೆಲ್ಗು ಸೂರಿ ಪುನಗ ಆರ್ ಪಿರಾವುಡೆ ದಿಕ್ಕೆಲ್ದ ದಿಕ್ಕೆಲ್ದ ಪಿರಾವುಡ ಅಲ್ಲಮ್ಮೇರ ಒಟ್ಟಿಗೆತ್ತಿ ನಿಂದೆ ಎಂಕಿ ಇನಿ ಒಂಜಿ ಸತ್ಯ ಗೊತ್ತಾಂಡಮ್ಮ ದಾದಮ್ಮ ಎನ್ನ ಅಮ್ಮೇರ ದಾಯಿ ಇರೇನು ಬುರ್ದು ಗಟ್ಟೋ ಬೋಯಿರು ಬೊಕ್ಕ ಅಲ್ಲಮ್ಮೇರೆ ದಿಕ್ಕೆಲ್ದಲ್ಪ ಕುಲ್ಲಿಯರ್ನ ಎನ್ನ ಅಮ್ಮೇರೆಗೆ ಬೇಲೆ ಜತ್ತ ನಿಕ್ ಮಂಡ ಸರಿ ಉಂಡ ಒಂಜೇನೆ ಅರ್ಥ ಮಲ್ತೊಂಡಂಬೆ ಎಡ್ಡೆಡು ಉಳ್ಳ ಮಂಡ ಅಂಜಪುರ ಅರ್ಥನ ನಿಕ್ ಎಡ್ಡೆನ್ ನಾವು ಓವ್ಲ ಮಂಡೆ ಬೋಬ್ಜ ಎಡ್ಡೆಡು ಉಳ್ಳ ಬಣ್ಣ ಆತ ಅಪ್ಪೆಲ್ಲಕ ನಾನು ತೋಂದಿತ್ತೆರಾರು ಎಂದು ಮನ್ಯಾನ ಈ ರಂಗ ಇನ್ನು ಸುರುಕೆ ಪನೋಡು ನಿಕ್ ಅರ್ಥ ಅವು ನಿಕ್ ಹೂವು ಅರ್ಥ ಆಪುಡು ನಿಕ್ ಬೊರ್ಚಂದ ನಾನೇ ಹುಳ ಮನಿ ಬಂದೆ ಇಂದು ನನ್ನ ಲೆಕ್ಕ ಬಾಜಿಲ್ಗೆ ನಿಕ್ ಪರಿಯರೆ ಇದದು ನಾಡು ಬಾಜಿಲ್ಗೆ ಆಪ ದೊಂಬುಗು ಬೈದಲ್ಲ ಬಚ್ಚಿದಲ್ಲ ತಂಬೆ ಚೂರು ಆಲ್ ಪರ್ ಪೂಜಲ್ಗೆ ಆಲ್ ಪರ್ ಪೂಜಲ್ಗೆ ಆಲ್ ಮುರನ್ ಪಂಡ ಮಾಮಿ ಆಲು ಒಲ್ಲಲು ಏನು ಚಂದ್ರಪಾಲಿ ಹಾ ಅಲೆಂತು ಓಡುಂದ ಓ ದೇವೇರ ಮುರಾಣಿ ನಿನ್ನ ಸುದ್ದಿ ಪಾತಿರಂದು ಬುಲ್ತೊಂದಿತ್ತಲ್ಲ ಗೊತ್ತಾ ದಾನೆ ಅಕ್ಕ ಬರ್ ಪೂಜಾಲು ದಾನೆ ಅಕ್ಕ ಬರ್ ಪೂಜಾಲು ಅಂದ ಈ ತಲೆನ್ನ ಉಳ್ಳಲ್ಲ ಇಲ್ಲ ಚಂದ್ರು ಓ ಚಂದ್ರು ಚಂದ್ರು ದಾದೆ ಮಾಮಿ ಓರ ತೂಲೆ ಮಾಮಿ ದಾದಂಬೆ ನಿನ್ನ ಅಲ್ಲಿ ಬರೋಂದುಲ್ಲ ಒಕ್ಕ ಬರೋಂದುಲ್ಲ ಉಂಡ ಕಂಡನಿಯರಮ್ಮ ಯಾನ ಈರ ನಿಕ್ಕು ನಿಕ್ಕು ನನಲ ಅಂದಾಜು ಆತ ಖಂಡನಿಯರಂದೆ ಅದು ಎಂಕ ಅಂದಾಜು ಉಂಡು ಯಾನೆಂದು ಬೊಕ ಅವರು ಏರು ಆಳು ಬರೋಳಿಯಾ ತಾನೇ ಬರಂದೆ ಒಂಜಿ ಪೊನ್ನಾಯಿನಲೆಗ್ ಏರ್ಲೆತ್ತನವು ಮಾತ್ರಕ್ಕೆ ನೋಡು ಖಂಡನಿ ಖಂಡನಿಲೆತ್ತನವು ಮಾತ್ರಕ್ಕೆ ನೋಡು ಯಾನೇರು ಈರೇರು ಯಾನೇರು ಅಲ್ಲಿಗೆ ತಾನೇ ಅವರು ಮಾಮಿ ಗೊತ್ತುಂಡ ಮಾಮಿ ಲೆತ್ತನಲ್ಲ ಕೇನೋಳಿ ನಿಕ್ಕು ಗೊತ್ತುಂಡ ಹಾ ಬೊಕ ಬರಡು ಬರಡು ತೂಲೆ ಮಾಮಿ ಗೆರೆ ಪಾರ್ದಿನಿ ಈ ಓಡೆ ಮಾಯ ಗೆರೆ ಪಾರ್ದಿನಿ ನಿನ್ನ ಗೆರೆನೇ ಸರಿಜ್ಜಿ ಈ ಬಾಕಿದಾಗಲೇ ಗೆರೆ ಪಾಡ್ರಬಹುದು ಅಮ್ಮ ಇರೇಗ್ ಕುರಾನ್ ಗೊತ್ತುಂಡತ ಓಪುಂಡ ಇತ್ತನೆ ಓಡಿ ಅಡಿ ಓಡಿ ಓಮೆ ದುಂಬದ ಕತೆ ಪುರಾಣ ಪುರಾಣ ಗೊತ್ತುಂಡತ ಐಟ್ ಇರೇಗ್ ಪ್ರೇತ ಯುಗದ ಕತೆ ಗೊತ್ತುಂಡ ಪ್ರೇತ ಈ ತ್ರೇತಾಯುಗ ತ್ರೇತಾಯುಗ ಒಟ್ಟು ಅಲ್ಪ ಐಟು ವರಿ ಇತ್ತ ಐದು ವರಿ ಆತು ಸುಮಾರು ಜನ ಇದ್ದಾರೆ ನಿಕ್ಕಿಯರ್ ಓಡಿತ್ರ ಐಟು ವರಿ ಆಯ್ ರಾಮಚಂದ್ರೆ ರಾಮಚಂದ್ರ ಆತ ರಾಮೆ ರಾಮೆ ರಾಮಚಂದ್ರನ ಮೆಗ್ಗಿ ಉಸ್ಮಾನ್ ಉಳ್ಳ ಉಸ್ಮಾನ್ ಅವು ನಿನ್ನ ಕುಟುಂಬದ ಉಸ್ಮಾನ್ ಆತ ಲಕ್ಷ್ಮಣೆ ಲಕ್ಷ್ಮಣೆ ಆಯ್ ಪಿದಾಯಿ ಬೋಪನ ಪೊರ್ತುಗು ಪಿದಾಯಿ ಬೋಪನ ಪೊರ್ತುಗು ಪಂಡ ಪಿದಾಯಿ ಪಿದಾಯಿ ಬೋಪನ ಪೊರ್ತುಗು ಪಂಡ ಪರ್ಣಕುಟಿರನ್ ಬುಡ್ದು ಬಿದಾಯಿ ಬಿದಾಯಿ ಕಾಡು ಪೋಪುನ ಪೊರ್ತುಗು ಮೂಜಿ ರೇಖೆನು ಪಾಡ್ದು ಪೋತೆಗೆ ಸೀತೆಗೆ ರಕ್ಷಣೆಗೆ ಬೋಡದು ಅಂಚೆನೆ ಎನ್ನ ಬುಡಿ ದಿಗದಾಳ ಎಲ್ಲ ಆಪತ್ತಾನಂದಾಂಡ ಪಂಡದು ಯಾನ ಮೂಜಿ ರೇಖೆ ಪಾಡ್ದೆ ಆನಿ ಆಯನ ಆ ಲಕ್ಷ್ಮಣ ರೇಖೆ ಇನಿ ಎನ್ನ ಈ ಚಂದ ಗೋಪಾಸ್ ರೇಖೆ ಇನ್ನ ರೇಖೆ ಮುಂಡೋಡು ಬರೀತೇನೆ ಸರಿ ತಿಂದದಾಲ ಬರಡ್ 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 ಲೆಪ್ ಮಾಮಿ ದಾದ ಬಲ ಕರುಣೆ ನಿಜ್ಜಿ ಮೇರೆಗೆ ಅಲಯ್ಯ ನಂಚನೆ ಊರ ಬೇಲೆ ಯಾನೇ ಮಲ್ಪಡು ಯಾರು ನಿನ್ನ ಅಮ್ಮೆ ಮಲ್ಪಡು ತೂಲೆ ಮಾಮಿ ಆಯೆ ಈ ಮಲ್ತಿನೇಟ ಅಂಚಾಂಡಲ ನಾನ್ ಮಲ್ಪರ ಉನ್ನ ಬುಕ್ಕ ನಿಕ್ ನಾಲ್ ಬಾಲ್ದ ಬೇಲೆ ಅಟಿ ಮಲ್ಪಡು ವಾಜನ ದಿಕ್ಕೊಡು ಜಾಲಡಿ ಪೊಡು ಒಂಜಿ ಬೇಲೆನ ಮಲ್ಪುಜಿ ಯಾರು ಬಲ್ಲ ಮಲ್ಪುಜಿಂದು ತೂಲೆ ಮಾಮಿ ಎಂಚಿನಂಬೆ ನಿನ್ನ ಯಾನು ಬೇಲೆ ಮಲ್ಪುಜಿಗಮ್ಮ ಈ ಬೇಲೆ ಮಲ್ತುಂಡ ಸರಿಯಾವ ಮಾರ ಯಾನು ಬೇಲೆ ಮಲ್ಪುಜನಮ್ಮ ಮಲ್ಪ ಅಂದೆ ಯಾನು ಮೋಣ ಉಂಪುಡ ಜಪ್ಪುಡ ಪುರ ಯಾನೆ ಅತ ಇಯೆ ಮಲ್ಪಡು ಉಂಡಿ ಬುಕ್ಕ ಜತ್ತು ತಿನ್ನ ನಿಕ್ ಆಂದಿ ಚಿನ್ನಾನು ಬೊಕ್ಕ ಅಲ್ಲಿ ದಾಲ ಬೇಲೆ ಮಲ್ಪುಜಿ ಬಣ್ಣ ಉಂಪುನ ಬೇಲೆನ ಮಾರ ಒಂಜಿ ವಾರ ಉಣಂದೆ ಕೊಲ್ಲು ಎಂಕ್ ಬೇಲೆ ಮಾಡು ಬೇಲೆ ಮಲ್ತಿ ಬಲ ಈ ಬಲ ಮಾಮಣ್ಣಲ ದಾಲ ಇರೆಗ್ ಸಹಾಯ ಮಲ್ತೊಂದು ಇಜ್ಜಾಣ ಮಾಮಿ ಬೊಕ್ಕ ಏತ್ ಆರ್ನ ಬೇಲೆ ತಿತ್ತು ಎಂಕ್ ಬಾರಿ ವಿಶ್ರಾಂತಿ ಇತ್ತು ಗೊತ್ತನಾ ಬೇಲೆ ಕಣ ಆರ್ನ ಬೇಲೆಡೆ ಒಂದು ಒಂಜಿಲ ಎಡ್ಡೆನ್ನ ಬರ್ಪುಣೇಜಿ ನಿಕ್ ಅವ್ವೇ ಒಂಜ ಎನ್ನ ಜೀವ ಇಂಚ ಆತನ್ನೇ ಆರು ಆತ ಎನ್ನನ್ನು ಸಾಂಕಿನ ಆರತ್ ಯಾನ್ಲ ಸಾಂಕದೆ ಸಾಂಕಿನ ನಿಕಲು ತೆರಿಯಣ್ಣ ತಪ್ಪಾಯಿನಕ್ಕೆ ಯಾನ್ ಜನತ್ತು ಪನ್ಪುಣಾಯನ ನಾಲಾಯಿ ಗೊಯ್ಪುಣತ್ತು ಕೇಣ್ಣಾಯನ ಕೆಬಿನ್ ಗೊಯ್ಯು ನಿನ್ನ ಹಂಟೇಲ್ ಗೊಯ್ಯೋಡು ದುಂಬು ದಾದೆ ಮಾಮಿ ಬೇಲೆ ಮಲ್ತೊಂತಾನ ಅಂದು ಮಾಮಿ ನಮ್ಮ ಇಲ್ಲಡೆ ಬಿನ್ನೇರ್ ಬತ್ತಿರ್ ಮಗ ಬಿನ್ನೇರೆ ಓಲು ಮಾಮಿ ಏರ್ನು ಗೊತ್ತಜಾ ಇಜ್ಜಿ ನಿನ್ನ ಅಕ್ಕ ರಾಧೆ ಬೈದ ಓಲ್ ಮಾಮಿ ಅಲ್ಲ ಅವಳು ತೊಳಗೆ ಅಕ್ಕ பெரியாளு பத்தளந்தது சந்தபாளி ஒரு சந்தலாண்டுல ஒருத்தி பத்தன கொஞ்ச வேறு குறிதொம்பு கக்கை பெரியாளு பத்தளந்தது ಧೃತರಾಷ್ಟ್ರ ತರ್ಕದ ಬತ್ತಲೇಕ ಬತ್ತುವ ಮಾರಾಯಿ ಅಕ್ಕ ಅಕ್ಕ ಸಂತೋಷ ಬಾರಿ ಸಂತೋಷ ಸಂತೋಷ ನನ್ನ ತೋಡೊಂದವೇತೋ ಆಸೆ ಇತ್ತುಂಡು ಐಕ್ ಬೋಡಾದೆ ಬೀರಣ್ಣ ನನ್ನ ಕಡೆ ಪುರ್ದು ಕೋರಿ ಅಂದು ಪ್ರಾಣಿರು ಬತ್ತೇರಾ ಹಾ ಓದಿತ್ತಿಕಿಣ ತುಯ್ಯೆ ಪ್ರಾಯದ ಪ್ರಾಣಿರು ಎನ್ನ ಬಡಿದಿನ ವಿಷಯ ಅತ್ತ ಯಾನು ಪ್ರಾಣನ ವಿಷಯ ಅಂದು ಪ್ರಾಣನ ವಿಷಯ ಪಂಡ ಎನ್ನ ಬಡಿದ್ದೆ ಐತೆ ಉಳ್ಳೋಳು ಆ ಪ್ರಸಂಗ ಬೊಕ ಈರ್ನೇನು ಸಾಧಿನ ಸರಿ ಮಲ್ತೊಂದು ಈರು ಸೀದಾ ಒಪ್ಪರಿ ದಿಂಜ ಪ್ರಾಯಣಿಗೆ ತಂಬೆ ಪ್ರಾಯ ಅಂಡ ಪ್ರಾಯ ಅಂಡ ದಾದ ಆಗಲೇ ದಾದ ತೀರುಂಡು ಬುಕ್ಕ ಬೇಲೆ ಅಲ್ಪ ನಂಚಿ ಇಂಚಿದಲ್ಲ ಬತ್ತದರಿಗೆ ಅತ್ತ ಎನ್ನಡ ಕೇಳಂದಾಯ ವಾ ಪ್ರಾಣಿ ಬತ್ತನೆ ತೂಲೆ ಮಾಮಿ ಪ್ರಾಣಿರಿಗೆ ನೆರ್ಪಿನಿ ಯಾರು ಬಣ್ಣ ಪ್ರಾಣಿರಿಗೆ ಪ್ರಾಣಿ ಆ ಬಟ್ಟೆ ಆ ಬಟ್ಟೆ ಈತ ಮಲ್ಲ ಮಗೆ ಅವ್ರದನ್ನ ಕಾರಣ ಪ್ರಾಣಿ ಅಮ್ಮ ಎನ್ನ ಜೀವನದ ಈತ ವರ್ಷ ಎಂಕ ಗೊತ್ತಾಂದಿತ್ತನ ಒಂಜಿ ಸತ್ಯ ಗೊತ್ತಾನಮ್ಮ ಎನ್ನ ಅಮ್ಮೇರು ಏರು ಬಂತು ನಾವು ಇನಿ ಗೊತ್ತಾಂಡು ವಾ ಭಟ್ರಮ್ಮ ಎನ್ನ ಅಮ್ಮೇರು ನೀರು ಪುಟ್ಟುಡಂಡ ಕಾರಣ ಬ್ರಾಣಿರತ್ತೆ ಅಪ್ಪ ಅಂಟ ನನ್ನ ಹೊರ ಪ್ರಾಣಿರು ಬರ್ಪಿ ನನ್ನ ಅರೆಗೆ ಮಗ್ಗೆ ಮೀನು ಇರ್ಲೇರಾ ಥಕ್ ದಗನೆ ಮಾಮಿ ಇಲ್ಲ ಬುಕ್ಕ ಎಂಚಿನದೇ ಆಡ ಪುರ ಅಂಚ ಮಾತೇರ್ನು ಡೇಲ ಬ್ರಾಣೇರ್ ಕಾರಣ ಪಂಡ ಒಂಜೇ ಅರ್ಥ ನತ್ತಂಬೆ ಎಂಕುಲು ಸಂತಾನ ಎನ್ನ ಕಂಡಲ್ಲ ಬುಲ್ತೊಂದು ಪುನ ಪೊರ್ತು ಕೊಂಜಿ ಬ್ರಾಣೆ ಬತ್ತ ಪಣ್ಣಿ ಇಂಚಿನ ಪೂಜೆನ್ ಮಲ್ಪಲೆ ಹಿರಿಯಾಕನ ಆಶೀರ್ವಾದ ದೆತ್ತೊಲ್ಲೆ ಅಪಗ ದೇವೇರ್ನ ವೃತ ಮಲ್ಪಲೆ ಇಂಚ ಪೂಜೆ ಪುರಸ್ಕಾರ ಮಲ್ತಾರ ನಿಕಲೆಗ್ ಸಂತಾನ ಆಪುಂಡು ಐಟ್ ಈ ಪುಟ್ಟಿನಿ ಅವು ಪೂಜೆ ಬರ್ತ್ಯಾ ಅಂದೆ ಇಂಚ ಆತಿನಿ ಸರಿ ಪಣೋಡ್ಚಮ್ಮ ಅಲ್ಲ ಅಂದ ಕೇನು ಪೂಜೆ ಪೂಜೆಗೆ ನಿನ್ನಾರ್ಧ ಹೆಚ್ಚಿಗೆ ಅಲ್ಲೇ ಪೂಜೆಗೆ ವಾ ಪೂಜೆಗೆ ಅವೇ ದೇವೇರ್ನ ಪೂಜೆಗೆ ದೇವೇರ್ನ ತೂಲೆ ಮಾಮಿ ಅಂತೂಪೆ ಈ ಬಾತ್ ಅಕ್ಕ ಖಂಡಿತವಾದಲ ಏನು ಏಪಲ ತೂದಿಪ್ಪ ಯಾರು ಬನ್ನಗ ಒರ್ತಿಯ ಬರ್ಪುನಾರತ್ತೆ ಆಮೆ ಈ ಮೆಟ್ಟು ಪುರ ಇನಿ ಅಂಚತ್ತು ಒರ್ತಿ ಪಾಣ ತುತ್ತೈತಡೆ ಬಲ್ತೊಂದು ಬೈದೆ ಯಾರು ತುತ್ತೈತೆಲ್ಲ ಪಾರತ್ತಾತ ನನ್ ಇಜ್ಜಿ ಜವ್ವೆ ಒಡೆಕಂಡ ಪೋನಾಗ ಸಿಂಗಾರ ಜಾಸ್ತಿ ಖಂಡಿತವಾದಲ ಇಜ್ಜಿ ಅಂಚ ನಮ್ಮ ಸುಂದ್ರ ಬತ್ತಿ ನಾನು ಸಂತೋಷ ಅಂಡು ಬತ್ತಿನ ಎಡ್ಡಾಂಡು ತುಯ್ಯತ ಒಂಜಿ ತಿಂಗಳು ಮೂಲೆ ಪೊಡಿ ಒಂಜಿ ತಿಂಗಳು ಒಂಜಿ ತಿಂಗಳು ಉಪ್ಪಡಗೆ ಅಂದ ನಿಕ್ಕು ನುಪ್ಪಿಜ್ಜಿ ನಿಕ್ಕಿಜ್ಜಿ ನುಪ್ಪು ಬೊಕ ಉಪ್ಪಡು ಮೂಲೆ ಇಪ್ಪಡು ಪನ್ಯ ಇಪ್ಪಡಂದು ಉಂತಾಡೊಂದು ಬತ್ತಿನಾಗ್ಲೇ ನಂಚೆ ಏರು ಏರು ನುಪ್ಪು ಏರು ಕೊರ್ಪು ನಮ್ಮಲ್ಲ ಅಮ್ಮೆ ಬೆಂದಿತ್ತೆ ನಮ್ಮ ಏರು ನಿನ್ನ ಅಮ್ಮೆ ಬೆಂದಿತ್ತೆ ನಮ್ಮೂಲು ದೊಂಡ ಬಿಟ್ಟವ ಮೂಲು ನಿಕ್ಕಲ ಬೇಯ್ಪಾತ್ ಬಾಡು ಜ್ಞಾನತ ಕುಲು ಮನ್ಪಂದ ಉಂತಾಡಾಲೆ ಮೂಲೆ ಇಪ್ಪಡವ ಖಂಡಿತವಾದಲ ಇಜ್ಜಿ ದಾಯಗ್ ಯಾನ್ ನಾನು ತುಯ್ಯತ ಸಂತೋಷ ಅಂಡೆ ಯಾ ಬರ್ಪೇನ ಮಾಮಿ ಇದೇ ಬಲೆ ಮಾಮಿ ಆದಗೆ ಇಲ್ಲ ದುಲಾಯಿ ಬೈಜೋಲ್ಲ ನಲ್ಲ ಆಯ್ನಾತು ಬೇಗ ಪೋಡುಗೆ ಏರ್ ಬನ್ನಿ ಓ ದೇವರೇ ನಿನ್ನ ಅಕ್ಕ ತದೆ ಉಂತರ ಬನೆ ಈರ್ ಪನ್ಲೆ ಮಾಮಿ ಯಾನೆ ಬನ್ನ ಅಂದು ಮಾಮಿ ಅಂದದೆ ದಾತಿದೆ ಶಿವದ ಮುದೆಲ್ಗೆ ಕಣ್ಣಿನ ಕಾಟ ಒಂದು ಬೈದಿನ ಆ ತಮ್ಮಸರೋಡು ಬಾರೆ ಅಂದ ಇಂದು ಏರ್ನ ಇಲ್ಲಿದೆ ಏರ್ನ ಏರ್ನ ಇಲ್ಲಿ ಚಂದ್ರಾವಳಿ ಅಂದ ನಿನ್ನನೆ ಇಲ್ಲ ಒಂದುಲ ನಿಕ್ಕದ ಏಪ ಬರೋಡೊಂದು ದಲ ನಿಗಂಟಿಜ್ಜಿ ಅಂಡನ್ ಪನಂದೆ ಬೈದೆ ಅನ್ ಪೋ ಪನಂದೆ ಬತ್ತೀನಿ ಓಡೆದೆ ಓಡೆ ಬೈದಿನಿ ತಂಗಾಡ್ ನಿಲ್ಲಡೆ ಬೈದಿನಿ ಅಂದ ದಾಲ ಪಣೆ ಇನಿ ಉಂತು ಏತು ಸಮಯ ಉಂತುವ ಒಂಜಿ ವಾರ ಉಂತು ಪಂಡ ಉಂತು ಬೊಕ ಪೋಡ್ಚಿ ಏಪನಿಕ್ ಸಮಾಧಾನ ಆಪುನಾನಿ ಪೋ ಮಾಮಿ ಈಡೆ ಒಂಜಿ ಪಾತ್ರಕ್ಕೆ ಏನು ಪ್ರಾಯದಂಗಿನಾರ್ ಮಾಮಣ್ಣೆ ಈರಿಯೇ ಪಾಣದ ಇಲ್ಲು ಬುರ್ದು ಪೋನಾಗ ದಾದಣ ಜೋರು ಮಲ್ದೇರ ನಿರ್ತೇರ ಇಜ್ಜಿ ಬೊಕ್ಕ ಇಜ್ಜಿ ಇಜ್ಜತೆ ಇಜ್ಜಿ ಆಗ್ಲಿ ಎಂಕುಲು ಎಂಚೆ ಇತ್ತ ಗೊತ್ತುಂಡ ಅಂದೆ ಬೊಕ್ಕ ಒಂಜೇ ಬಟ್ಟಾಲ್ಡ್ ತಿಂದೊಂದಿಜ್ಜ ಎಂಕುಲು ಉಪ್ಪುನೆ ಒಂಜೇ ಬಟ್ಟಾಲ್ ಬೊಕ್ಕ ದಾಲ್ ತಿಂದಿಜ್ಜಿಂಡ ಅಂಚತ್ ಮಾಮಿ ನಮ್ಮ ಏತ್ ಕೇಂಡಲ ಮೂಲ್ ಪೋಪೆ ಪೋಪೆ ಅಂತ ಪನೊಂದುಲ್ಲ ಅಂದೆ ನಮ್ಮ ಏತಾಂಡಲ ಪೊಣ್ಣು ಜೋಕುಲತ್ತೆ ಮಾಮಿ ಏತಾಂಡಲತ್ತು ಪೊಣ್ಣೆ ಹಾ ಪೊಂಡುಲ್ಲೆ ಮಾಮಿ ಇಲ್ಲದ ಯಜಮಾನಿ ಎಂದು ಉಲ್ಲೆರತ್ತೆ ಆರೊಂದು ಪಾತ್ರ ಈ ಪನ್ನಗ ಈ ಎಂತೂ ಮದ್ಮೆ ಅಂದು ಯಾನ್ ಏತಾಂಡಲ ಪ್ರಾಯ ಪ್ರಾಯದಾರ ಅಲ್ಲಿಗೆ ದಾದನ ಒಂಜಿ ಸಮಾಧಾನ ಇಲ್ಲದ ಯಜಮಾನಿಯ ಪನೋಡತ್ತ ಒಂಜಿ ಕೇನ ಉಂಡಾತಾವು ಉಲ್ಲೆರತ್ತೆ ಉಂಡಾತಾವು ಕೇನ್ಲೆ ಅಲ್ಲ ಎದಿನೆಂಟಿ ಪಕ್ಕಿಲೆಗ ಮಲಂಕಾಣಿ ಏಯ್ ಲಗ ಮೇಲ್ತೆ ಲಗ ಇದಾದ ಗಾಲ ಬಾಡ್ನವಳು ದೊಂಕು ಬಿತ್ತಡೆಗೆ ಲಗ ನಾನು ಪಾತೆರ್ನಲ ಆಪುಜಿ ನಾನು ಎತ್ತಂಡಲ ಆಪುಜಿ ಈ ಮಾರೆ ಪಾತೆರ್ನಂಡಲ ಅವು ಜಪ್ಪುನತ್ತು ಮಾರ ದೇಲ ನಾನು ಏರ್ನಲ ರಗಾಲೆ ಬರ್ಚಿವನ್ನ ಮನ್ಪನ್ ಜಪ್ಪುನು ದೇಲ ಎದುರುವಲ ಬಲೆ ಏರ್ನಾಂಡಲ ರಗಾಲೆ ಅತ್ತೆ ನಿಂಡೆ ತೊಂಜಿ ವಿಷಯ ಪಾತೆರ ನಮ್ಮ ಇಲ್ಲಡೆ ಬತ್ತಿನಾಗ್ಲಿ ನಮ್ಮ ಸತ್ಕಾರ ಮಲ್ಪು ಅವು ನಿನ್ನ ಜನ್ಮರ್ದು ಸಾಧ್ಯ ಹೆಚ್ಚು ಅವು ಬುಡ್ಕ ಬತ್ತಿನಾಗ್ಲಿ ನಂಜಿ ಉಂತರ ಅಲ್ಲ ಪನು ಮಗ ಉಂಟುಲೆ ಅತಿಥಿ ದೇವೋ ಭವ ಪಂತು ಜೇರೆ ಅತ್ತಿಗೆ ಮಡ ಪಲ್ಲೆ ಅಲ್ಲೇ ನಿನ್ನ ಅತ್ತಿಗೆ ಬತ್ತೋಲತ್ತ ಅಂದು ಅಲ್ಲಿ ಎಂಕ್ಲು ಉಂತರ ಪಂಡ ಪಂಡ ಅಲ್ಲಿಗೆ ದಾದನ ಒಂಜಿ ಅಸಮಾಧಾನ ಅಂದ ನಿಕ್ಲು ಬಂತಾರತ್ತ ಯಾವ್ಜ ಪಂಡ ಕೂಡ ಏರ್ ಪಂಡಲ ಒಂಜೆ ಜಮೇನ ತಂಡ ಇಲ್ಲ ಓ ಇಲ್ಲಲ್ಲ ಒಂಜೆ ಇಲ್ಲತ್ತ ಅಂದೆ ಏರ್ ಪಂಡಲ ಆತೆ ಮಾಮಿ ಅಲ್ಲ ಅಲೆಗಿಲ್ಲ ಬೇಜಾರಾಪುಣಂಬೆ ಅಲ್ಲಂಗೆ ದುಡಿ ಈತು ದಾಪು ಅನ್ನ ಮದುವೆ ಬುಕ್ಕನಿಕ ಪೂರ ಸಮಸ್ಯೆನೇ ತೋಜು ಐಕು ತುಂಬ ಸಮಸ್ಯೆ ತೋಜು ಇದಲ್ಲ ಕೊಂಡಾಟರು ಎಡ್ಡೆಡ ಅತ್ತಿಗೆ ಅಮ್ಮ ಉಂತುಲೆ ಒಂದು 4 ದಿನ ಉಂತುಲೆ ತಂಗಡಿಗಳು ಅಂತ ಪಾತೆರೊಂಡಿಗೆ ಅಂದ ಒಂಚೂರು ಈ ಇಲ್ಲದ ಯಜಮಾನ್ಯತ ಯಾನ್ ಏತನ್ಲ ಪ್ರಾಯದಯ ತಂಬೆ ಅಚ್ಚಾ ಕೂದು ಬಾ ನಿಕಲ್ ಬರಿ ಯಾನ್ ಮೂಲುಲ್ಲ ಯಾನ್ ಪಾತೆರ್ನಕ ಮೂಲುಲ್ಲ ಅವ ನಿಂಗೆ ಏರ್ಲ ಇಡೇಟ್ ಪಾತೆರ್ರೆ ಅಲ್ಲಿ ಪ್ರಾಯದಾಕ ಪನ್ನೆ ನಾಲ್ಕು ಏನ್ ಜಲ್ದೆ ವಿಷಯ ತಪ್ಪು ಈ ಓಡೆ ವಾಸ ಬೇಕು ಬೈತಾನೆ ಪಾತೆರ ಹಾ ಅಂಬಳೆ ಓ ಅಂಬಳೆ ಅಮ್ಮ ಬಂಡೇರು ಒಂದು ತೊಣ್ಣುಂಟು ತೂಲೆ ಮಾಮಿ ಆ ಸ್ವರಕ್ಕೆ ಎಣ್ಣ ಕಡೆ ಕೊಂಚ ನಮ್ಮನೆ ಮೇಯ್ ಪೂರ ಇರ್ಮೆ ನಾಪುನ ಇಡೆ ಈ ಏರ್ನ ಪಾತಿರ್ದು ಅತ್ತಿನಿಂಬೆ ಅಲ್ಲ ಈ ಬೇಲನಾಡೊಂದು ಪೋಯಿನ ಅಡೆ ಅತ್ತತ್ತ ಎಂಜಿನ ಬನ್ನಿ ಉಂಟು ಅಣ್ಣ ಉಂಟು ಉಂತು ಅಣ್ಣ ಉಂತು ಅಣ್ಣ ಪೋಪಣ್ಣ ಪೋಂದೈತೆ ಅರ್ಥ ಅತ್ತೆ ಉಂಟು ಅಣ್ಣ ಪೂರ ನಿನ್ನ ಸ್ವಭಾವದನೇ ಉಲ್ಲ ನಮ್ಮಳು ದಾನ ಬಂಜಿ ದಾಂತ ಅಂದೆ ರುಪ್ಪಿ ಚಂದ ಬರ್ಪಿನ ಬಿನ್ನೇರೆ ಅಲ್ಲ ಅತ್ತಿಗೆಮ್ಮ ಉಂತುಲಿ ಅಪೂರ್ಪಗ್ ಬೈದಾರೆ ಒಂಜಿ ನಾಲ್ ದಿನ ಉಂತುಲಿ ಕೊಂಡಾಟೋಡು ಬೋಡಿಯ ಒಂಜಿ ನಯ ವಿನಯ ಇದು ದಾಲ ಇದ್ದಂದೆ ಎಂತ ನಯ ವಿನಯ ಆಲ್ ಬುಡೇದಿಗೆ ಬೇಜಾರಾಪನ್ ಪನ್ ಪನ್ ಅತ್ತಿಗೆಮ್ಮ ನಿಕಲು ಒಲ್ಪಡ್ದು ಬತ್ತನೆ ಇಲ್ಲಲ್ಲದೆ ಆತನ್ನ ಈ ಅತ್ತ ಕಾಡಿದ್ದು ಬತ್ತನು ಈ ಎಂಜಿನ ಸುಳ್ಯಾಗ ಮುನ್ನು ಆತೆರು ಅತ್ತಿಗೆಮ್ಮ ತಾ ಮರ್ಯಾದೆ ಒಂದು ಇರು ಬೈದಾರು ತೋಜ್ಜ ಬೈದಾರು ಬತ್ತಿದ್ದಾರೆ ಅವೇ ಈ ನಿಕಲು ಇದೇಟ ಮಾತಾಡುಚ್ಚಿ ಅತ್ತ ನಿನ್ನ ಓಳೋಳು ಪೋವತ್ತ ಮಾರ ನಿಜಿ ಪೋಪುಜಿ ಉಂತನೇ ಇಲ್ಲ ಉಂತ ಒಂದು ಬೈದಾರು ಬೈದೆ ಅಂಚ ಅಂಚ ಮೂಲ ಮಾತ ಮಕ್ಕಳು ಪಣಂದಿಲ್ಲ ವಾ ಸಂಘಟನೆ ಉಲ್ಲ ಇಟ್ಟ ದಾದೆ ಮಾಮಿ ಆ ಅಂಚನೆ ಆಕಲು ಆಕಲು ಅಮ್ಮ ಪಣಂದುಲ್ಲೇರು ಬುಡಜ್ಜಿ ಪಣಂದುಲ್ಲಾಲು ಅಮ್ಮ ಬಂತೇರು ಎಕಡೆ ಬಂತೇರು ಅಮ್ಮ ಬಂತೇರು ಬುಡಜ್ಜಿ ಪಣಂದುಲ್ಲಾಲು ಉಂತು ಅಂಡ ಉಂತು ನಾಲ್ ದಿನ ಉಂತು ಉಂತುದು ಪೋವ ಉಂತರ ಆಪಿನಿ ಇಜ್ಜಿ ತಾಯ ಉಂತರ ಆಗಿನ ಕುಳ್ಳು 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 ಕುಲ್ಲೆರ್ಲ ಸಾಧ್ಯ ಜಿಪ್ಪು ಹೌಲಾ ಪೂಜಾ ಇದ್ದ ಜಿಪ್ಪು ಮಾರೆ ಅದು ದಾಯ ಗುಂತರ ಪೂಜೆ ದಾಯ ದಾನೆ ಕಾರ್ಬೇನೆ ನಾನು ಸಮಸ್ಯೆ ಗಂಟ ಎಣ್ಣೆ ಬೋಡ ಕ್ಯಾಂಪಣ್ಣನ ಪೋವಡೆ ಪರಿಯರೆ ಬಲವಾದ ಕಾರಣ ಉಂಟು ಗಂಟೆದ ಬಲ ಇಜ್ಜ ಎನ್ನ ಕಂಡರಿಡ ಪನ್ನೊಂದು ಬೈದೆ ಕಂಟೆಯಲ್ಲಿ ಸರಿಜ್ಜ ಕಂಡರಿಡ ಪನ್ನೊಂದು ಬೈದೆ ಆರಿಜ್ಜರಿಂದ ಅಂಡ ಖಂಡಿತವಾದ್ಲ ಯಾರು ಅರಕ್ಷಣದ ಮೂಲ ಉಂತುಜಿ ಆರಿಚ್ಚಣ ಮಾತ್ರ ಯಾರು ಉಂತುನು ಇತ್ತ ಕಂಡನಿದ್ದಿಲ್ಲ ಚಂದ ಗೋಪಿ ಬತ್ತ ಕುಸಲು ಕಂದು ಬಂತೆ ಕಿಡ್ನದಾಪಿ ತೊಂದರಾಂಡ ಯಾರು ಉಳ್ಳೆ ತೊಂದರಾಂಡ ಯಾರು ಉಳ್ಳೆ ಕುಂದು ಇಜ್ಜಿಯ ಚಂದ ಗೋಪಿ ಬತ್ತ ಕುಸಲು ಕಂದು ಬಂತೆ ಕಿಡ್ನದಾಪಿ ತೊಂದರಾಂಡ ಯಾನು ಉಳ್ಳೆ ತೊಂದರಾಂಡ ಯಾನು ಉಳ್ಳೆ ಕುಂದು ಇಜ್ಜಿಯ ಅತ್ತಿಗೆಮ್ಮ ಸಮಸ್ಯೆ ನಿನ್ನ ಕಂಡನಿಜ್ಜಿಂದು ಕಂಡನಿಜ್ಜೇರು ಕಂಡನಿಜ್ಜನ್ನಲ್ಪ ಒಂಜಿ ಗಲಿಗೆಲ್ಲ ಉಂತುನ್ನೆ ಇಜ್ಜಿ ಸಾಧ್ಯನೇ ಇಜ್ಜಿ ಉಂತರ ಆಪುನ್ನೆ ಇಜ್ಜಿ ಆಪಿನೇ ಇಜ್ಜಿ ಕುಲ್ಲರ್ಲ ಆಪುಜಿ ಕುಲ್ಲರ್ಲ ಆಪುನ್ನೆ ಇಜ್ಜಿ ಅದು ಕುಲ್ಲರ ಉಂಡು ವ್ಯವಸ್ಥೆ ಮಲ್ಪುಕಂಬೆ ಅಮ್ಮ ಉಂತೋಡೆ ತಾಳು ಉಂತಾನ ಉಂತಾರ ಉಂತೋಡು ಮನಸ್ಸು ಉಂತೋಡೆ ತಾ ಬತ್ತಿನ ಬಿನ್ನೇದಿ ಅಲೆ ನೀ ಎಡ್ಡೆಡು ಉಂತ ಯಾನು ಉಂತಾವೆ ಯಾನು ಉಂತಾವೆ ನೀ ಕಂಡ ನೀ ನಾನು ಕಡಪುರ್ದು ಯಾನು ಉಂತಾವೆ ನಾ ಅತ್ತಿಗೆಮ್ಮ ಇನಿ ಒಂಜಿ ದಿನತ್ತ ಮಟ್ಟಿಗೆ ಮಟ್ಟಿಗೆ ನಿನ್ನ ಕಂಡನಿಜ್ಜೆಯನ್ನು ಮಂಡ್ಯ ಚಾನ್ ಕೊಡ್ಸಿ ನಿನ್ನ ಕಂಡನಿಯನ್ನ ಬದಲಿಗೆ ಯಾನು ಬಾಬಾ ದಾದ ಪಂಡರೆ ಬಾಬಾ ಈ ಪಾತ್ರ ಪಾತ್ರ ಸರಿಯ ಒಂದು ಮದ್ನಾತಿನ ಪುಣ್ಯಾನ್ ಮದ್ನಾತಿನ ಪುಣ್ಯಡ ಇಂಚ ಪಾತ್ರ ಒಂದು ಸಂಸ್ಕಾರ ಇರಗಿಜ್ಜಿ ಈಡ ಪಾತ್ರದ ಮಾಮಿ ಪೋಲಿ ಪಾತ್ರ ಬಂದಿಯೇ ಕಾಲ ಹಾಲು ಆದ ಬೊಮ್ಮೆ ತುಲೆ ಇದ್ದೇನೆ ಕೇಂದ್ರ ಈರೆ ಕಣ್ಣು ಸರಿ ಉಂಡ ಈರ್ನ ಕೆಬಿ ಸರಿ ಉಂಡ ಈರ್ನ ಆ ದಾದ ಬಂಡಿನ ಗೊತ್ತಾಡ ಈರೆಗೆ ಜೋಕ್ಲಿನ ಕೇವಲ ಬೆದ್ದಿನ ಮಾತ್ರ ಯಾವುಜಿ ಬೆದ್ದಿನಂಚಿನ ಬಾಲಿಗೆ ಸಂಸ್ಕಾರ ಬಂಪಿನ ಕಲ್ಪವಡು ಈಡ ಪೋತ್ರದ ಜೋದ ಪ್ರಯೋಜನ ತಾನೆ ಅಕ್ಕ ಯಾನ ಇಲ್ಲ ಸೂನೆ ಇಲ್ಲಗ ಬೈದೆ ಬಂದೆ ಪಾದರ ದಾದ ಬಂದೆ ಇದ್ದನ ಪೊಲೆ ನಿಗೋಳು ಮಾಮಿ ತೂಲೆ ಮಾಮಿ ಕಡಿಯ ಬಾಲಿ ಪ್ರಿಯನಾ ಮನದ ಗುರಿಯೋದು ಗೊತ್ತಾನ ನಿಕ್ಕೆ ಮನದ ಗುರಿಯೋದು ಗೊತ್ತಾನ ಯಾನು ಯಾನ್ ಆಡಿಟುಲ್ಲ ಏರೇನ್ ತೂಪುನು ನಿಗಲೇಗ ಮೇಲ್ಗ ಬುರ್ರ ಯಾನೇ ತೆಗೆದಿನ ಲಕ್ಕ ಮೇಲ್ಕ ಯಲ್ಲ ಇಲ್ಲ ಮಾತಾಡ್ಲ ನಿನ್ನ ಸುಧಾರಿಕೇನೆ ಅಬ್ಬಾ ಎನ್ನ ಅಪ್ಪೆಂದಾನೆ ಯಾಕೆ ಅನ್ಪೋರ ಗಂಟು ಮೇಲೆ ಎಂಕಾಂಡು ಎಂಕಾಂಡು ಗಂಟು ಅಬ್ಬಾ ದಾದೆ ನಾನು ಎಂಚಿನೇನು ಪಾತೇರ್ನೇನು ಪೂರ ಸುರುಡ್ದು ಮಂಗಳ ಮುಟ್ಟ ನಿನ್ನನೆ ಆನು ಮಾರ ಮೂಲ ಎನ್ನ ನನ್ನ ಸುದ್ದಿ ಹಣ ಸುದ್ದಿ ಸೂಕೊರ್ದು ಪುಡಿ ಆತ ನನ್ನ ಬೊತ್ತೊಂದು ಪುಡು ಮಾಮಿ ದಾದ ಮಲ್ಪು ಮಗ ఆయన ಗೊತ್ತುಂಡ ಪಿಸರು ಬೈದು ಪಿಸರು ಅಂತ ಶಾಂತ ಅವಡ ಹೀರೆ ಪಾತಿರಡು ಪಾತೇರು ಒಂದು ದಾದ ಮಾರ ವಾನಮ್ಮನೆ ನಿಂದು ಎಂಚಿನ ನಿನ್ನ ಅವಸ್ಥೆ ಎಂಚಿನ ಯಾನ ಪನ್ನೋಡಾಯಿನ ಏರಡ ಎಂಚ ಪಾತೇರೋಡೊಂದು ಗೊತ್ತು ಜಾತ ಯಾನ ಪನ್ನೋಡಾಯಿನ ಎಂಚಿನ ಪನ್ನೋಡಾಯಿನ ಅಂಜನ ಪಾತೇರ್ನು ಯಾನ ಪನ್ನೇನ ಕೇನನ್ನೆಕ್ ಎಂಕ್ ನನ ಒತ್ತಾಯ ಮಲ್ಪನೆ ಎಂಚಿನ ಒತ್ತಾಯ ಅಂಜನ ಪಾತೇರ್ನು ಅಡೆ ಮುಟ್ಟ ಪಂತೆ ನಾನು ಅವಳ ಆಪುಜಿ ನಂಡೆ ಅಂದಾದ ಎಂಕ್ ತೀರ್ನ ಆತಿ ಐದು ಹೆಚ್ಚ ತೀರು ಅತ್ತ ನನ್ನ ಈತ್ ಯಾವ ಈತ್ ಯಾವ ಮನಿ ಪಂದೆ ಗುಲ್ಲು ಇಂದು ಅಪ್ಪೆ ಇಂದು ಇದೆಲ್ಲ ಕೋಪವನ್ ಪರ ಬಲ್ಲಿ ಮಗ ನಾನೆಂಚೆ ಕೋಪ ಅನ್ಪುನ ಮಾತ ಆಯ್ ಬೊಕ್ಕ ಆಯ್ ಎಂಚಿನ ಅಂದ್ ನಿಕ್ ಗೊತ್ತುಂಡು ಆಂಡತ ಮನೆ ತಿಕ್ಕಿನ ತೆಂಕ್ ಆಗ ಒಂಜಿ ಗೊತ್ತಿತ್ತು ನಾ ಒರಂಬ ಗೊತ್ತುಜ್ಜಿ ಅಂಚಾದುಪ್ಪು ನಗ ದಾದಾನ ಒಂಜಿ ತತ್ತದ ಪಾತೇರಿಯೇ ನಾನು ಪ್ರಾಯದಾಳು ಅಂದತ್ತ ಎನ್ನ ಮಿತ್ತು ಮೋಕೆಜ್ಜ ಎನ್ನ ಮಿತ್ತು ನಿಕ್ ಪ್ರೀತಿ ಇಜ್ಜ ಮಾಮಿನ ಮೋನೆ ತೂದ ಅಂಡಲ ಅಂದು ದಾದಾನ ಒಂಜಿ ಪಾತೇರಿ ಎನ್ನಂಚೆ ತೂದು ಮನ್ನಿಪು ಮಗ ನಿಕ್ಲ ಮಿತ್ತು ಖಂಡಿತವಾದ್ಲ ಇಂಕ ಪ್ರೀತಿ ಉಂಡು ಅಂಡ ಒಂಜಿ ಪಾತಿರಕ್ಕೆ ಏನುಡ ದಾದ ಪನೆ ಎರ್ಮೆಗೆ ಜ್ವರ ಬತ್ತುಂಡ ಎರುಕು ಬರೆ ಪಾಂಡ ಆಪುಣ ಪಲ್ನೆ ಅವ ಅಂದು ಎರ್ಮೆಗೆ ಎರ್ಮೆಗೆ ಆಪುಣ ಪಲ್ನೆ ಇದು ಎರ್ಮೆ ಹೋಗುಂದೆ ಅಂದಾಜ ಎರ್ಮೆ ಮೂಗಿಲ ನಿಕ್ಲ ಒಳ್ಳೆ ಪೊಣ್ಣು ಪೊಂಜು ಅಂಚತ್ತು ಮಾಮಿ ಪನ್ನಿ ತಪ್ಪು ಮಲ್ಪು ನೇರ ಕ್ಷಮೆಕ್ಕೆ ನಟ್ಟು ನೇರ ಪನ್ನೆಟ ಅರ್ಥ ಉಂಡು ಎರ್ಮೆಗೆ ಪಂಡ ಜ್ವರ ಬತ್ತಂಡ ಒಂದು ಅತ್ತಲ್ಲ ಎರುತ್ತಲೆ ಕಣೆ ಉಳ್ಳೆ ಇತ್ತೆ ದಾದ ಅವಡು ಪನ್ಪುಣಿ ತಪ್ಪು ಮಲ್ಪು ಕ್ಷಮೆಕ್ಕೆ ಏನಾಡು ಅಕಲೆ ಮಾಪು ನಟ್ಟು ಅಂಡ ನಮ್ಮ ಪಂಡ ನೀನು ಜಲಂದತ್ತು ಕೇನು ಅಂದೆ ಆಯತ್ತ ಆಡನೆ ಆಡನೆ ಪನ್ನೆ ಮಾಮಿ ತೂಲೆ ಮಲ್ಪುಂತುಲೆ ಗುಟ್ಟ ಗುಮ್ಮಲಕ ಬುಟ್ಟುನೆ ಕೊಂಚ ದೈದೀತೆಂಡ ತೂರ್ತು ಬೊಂಡ ಬರ್ತವೆ ಅಂತ ದೂರದ್ದು ಶಬ್ದಗೇನು ಆನಿ ಶಬ್ದವರ ಉಂಟೆ ಬಲ ನನ್ನ ಹೊರನೆ ಕೇನಿರಿ ನನ್ನ ಹೊರನೆ ಕೇನು ಮಿತ್ತು ಪೋನಾಗ ಆತ್ಮಲ್ತು ಬಾಡೆ ಎಂಚಿನ ಪಾತಿರನೊಂದು ಗೊತ್ತಾಗುದೆ ಬತ್ತಿನ ಬಿನ್ನಿ ಗೊತ್ತು ನಾಲ್ದು ಅಂಚ ಪಾತಿರನ ಕಂಡ ನಿಜ್ಜಿಂದ ಇನಿ ಇನಿ ಯಾನುಲ್ಲೆ ದಾದ ಮರ್ಯಾದ ಫೋನ್ ನಾಲ್ ನಿನಲೇಕ ನಾಚಿಕೇಟ್ ನಾಲ ಅಂದಮೆ ಎಂಚಿನಲ್ಲ ಆಡು ಬಾಯಿ ತಾತದ ಈ ಪಂಡು ದಾಂಡು ಬಾಯಿ ತಾತದ ಸರಿಯೇ ಬಣ್ಣ ಆವಂದು ಮಾರ ಅಂಚ ಆಪುಜಿ ನರಮನೆ ಗತ್ತವು ಭಾಷೆ ಅವು ನಿನಲೇಕ ನಗಲೇಗ ಮಾತ್ರ ದಾಯ ಆಪುಜಿ ಆಪುಜಿ ಪಂಡ ನಾಲ್ಗೆ ಮಾನ ಮರ್ಯಾದೆ ಇತ್ತು ನಾಲ್ ನಿನಲೇಕ ಅಪ್ಪನ ಎಂಕ್ ಇಜ್ಜಿನ ಅಂತ ಇಜ್ಜೆ ನಿಕ್ ಬುಗ ಅಂಚ ಪಾತಿರೋನೆ ಅತ್ತಿ ಇರಗೆ ಎಂಚ ಪಾತ್ರೆಡೊಂದು ಗೊತ್ತು ಇರಗೆ ಒಂಜಿ ಎಲ್ಲಿ ಉದಾಹರಣೆ ಕೊರ್ಪು ಎನ್ನಡೆಗೆ ಬತ್ತದು ಈ ರೂಪನ್ನ ಪೊರ್ತು ಏರಾಂಡ್ಲ ಆಂಜೋಕುಲು ಕೇಂದ್ರ ನನ್ನ ಕಂಡನೆ ಇಜ್ಜಿ ನಡೆದಂತ ಮಟ್ಟಿಗೆ ಯಾನುಲ್ಲೆ ಅನ್ಪಂಡ ಅಮ್ಮ ಬುಟ್ನ ಅನ್ನ ನನ್ನ ಬರಡು ಅಂದ ಮುಂಡು ವಿಸತಿ ಕುತ್ತೆ ಮಗಕ್ಕು ಓಡೆ ಮುಂಡು ವಿಸತಿ ಓಡೆ ಮಾರ ಕುತ್ತುನು ಅಂದೆ ಪಿಸಿರು ಬರ್ಪುಂಡ ಅವೇ ಬುಡ್ಕ ಈರ್ನ ಅಪ್ಪನಡೆ ಅವ್ ಎನ್ನ ವಿಷಯ ದೇತನು ಅಪ್ಪನಡೆ ಎನ್ನ ವಿಷಯ ದೇತನು ಐಕ್ಲ ಕೋಪ ಆರ್ಪುಂಡ ಆಗ ಹೊರರ ಏರುಂಡ ಎಂಚ ಏರುಂಡು ಗೊತ್ತುಂಡ ಆಗ ಮಾಮಣ್ಯಪ್ಪನ್ನ ಪೊರ್ತು ಆಡ ಬತ್ತು ಜವನಿಯರು ಕೇನಿವೆ ಕೇಂದ್ರ ಆರ್ ಇಜ್ಜೇರು ಆರ್ನ ಬದಲು ರಡ್ಡು ಅಂತ ಮಟ್ಟಿಗೆ ಇಂಕುಲು ಉಲ್ಲ ಅಪ್ಪನಾಗ ನಿಕ್ಕೆಂಚ ಉಂಬೆ ಬಗ ನಿಕ್ಕೆಂಚ ಐಕದಾಲ ಅವ ಅಮ್ಮನ ವೈಯಕ್ತಿಕ ಅವ ಆರ್ ತೀರ್ಮಾನದ ತೊಂದರೆ ತೀರ್ಮಾನದ ತೊಂದರೆ ಮಂಡ ಸಾರಿ ಜನಕ್ಕೆ ಅಂಜತ್ತ ಇಡಲ್ಲ ಈತ ನಿರ್ದಾಂಡ ಅಂಡ ಪೂದು ಪನ ಎನ್ನ ತಪ್ಪಾಂಡ ಅತ್ತಿಗೆಮ್ಮ ಮಾಪು ಕೊರ್ಲಿ ಅಂದ ಪೂದು ಪನ ಅಮ್ಮ ಯಾನು ತತ್ತದು ಪನ್ನ ಅಂದ ಇಂಜರ ನಿಕ್ಲು ಯಾನ್ ತತ್ತದು ಪನ್ನತ್ತು ಯಾನು ಸರಿಯೇ ಪಂತೆ ಆಕುಲು ಅರ್ಥ ಮಲ್ತೋ ನನ್ನ ಸರಿಯಾವನ್ನಕ್ಕೆ ಯಾನ್ ದಾದ ಮಲ್ಪ ಈ ದಾದ ಪಂಡ ಇಂದೇ ಆಳ್ ಪಣ್ಣ ಇಂಜಿನ ಎನ್ನ ಕಂಡನಿಜ್ಜಂದ ಒಂಜಿಗಳಿಗೆಲ್ಲ ಯಾನು ಉಂತುಜಿ ಆ ಕಂಡನಿ ಬೋರ್ಡು ದಾಯಿ ಪೊನ್ನು ಏಪಲ ಒರ್ತಿ ಪೂಜಲು ಅಲ್ಲಿನ ಅಬಲೆ ಎಂದು ಮನ್ಪುಣೈಕೆ ಅತ ಅಪಗಂದಂಡ ಅಲೆಗಿತ್ತ ಒಂಜಿ ಆನ ದಿಕ್ಕು ಬೋರ್ಡು ಇಲ್ಲಲ್ಲ ಆನ ಅಂಜೋ ವಿಜ್ಜೆ ಅಂತದೆಂಕ ಪೋಡಿಗೆ ಆಪುಡು ಮನ್ಪುಣಾಲು ಯಾನಲ್ಲ ಪಣ್ಣ ಅಂಚೆನೆ ಇತ್ತ ನಿನ್ನ ಇಲ್ಲಲ್ಲ ನಿನ್ನ ಕಂಡನಿ ಎಂಚ ಆನಾತಿಗೇಡು ಆನ ಲೆಕ್ಕ ಉಲ್ಲೆನಾ ಈ ಇಲ್ಲಲ್ಲ ಆನಾದ ನಿಕ್ಲೇನ ರಕ್ಷಣೆ ಮಲ್ಪರೆ ಯಾನುಲ್ಲೆ ಇಲ್ಲಲ್ಲ ಉಂತೋಣೊಂದು ಮಣ್ಣ ಪಣ್ಣೆಕ್ಕಿಲ್ಲ ಪಂಡಲ ತಪ್ಪು ನಿಕ್ಲೆಗೆ ಊರ ಎಣ್ಣನೆ ತಪ್ಪು ಒಂದು ಮಣ್ಣ ಮಾತ ಪ್ರಸಂಗಡ್ಲೆ ಎಂಕೆನೆರ್ರೆ ಬಲ್ಲಿ ಇಂದೇನು ಈತೇನು ಏಕಾಡಿ ಇಂಚೆನೆ ಪನ್ ಪಂದಂಡ ಈತಗೆ ಲಡ ಪ್ರಕರಣ ಇತ್ತು ತುಂಬೋರ್ ಇಜ್ಜಣ ಮಲ್ಪೊಚ್ಚವು ಪೊರ್ಲುಜ್ಜವು ಊರ ಆಂಡ ಆನ ಅರಿದು ನನಗೆ ರೋಗಲ ಉಂಡ ಮಾರ ದಾ ಎಂಚಿನ ಲಾಡ್ ಪಂಡದ ಆದು ಪೋಂಡು ಅದ ಪೋದು ಪಣ್ ಎನ್ನ ಮಗ್ಯತ ಎನ್ನ ಮಗ್ಯತ ಎಂತ ಪೋದು ಪಂಡ ಮಗ ಎಂತೂ ನಿಕ್ ಸಣ್ಣಿ ಮೀರ್ಲತ ದಾಯ ಪಂಡ ಯಾನ್ ದೇವಸ್ಥಾನ ಕೈ ಮುಗ್ಗಿನ ಅಭ್ಯಾಸ ಇಚ್ಚಿ ಬೊಕ ದಾಯ ದೇವೇರನ್ ತೂಪುಜಿಂದು ಕೇಂಡ ಎಂಕ್ ದೇವೇರ್ ಪಂಡ ದಿಪ್ಪುನ ಎನ್ನ ಅಪ್ಪೆ ಮಾತ್ರ ಅಂದು ಅಂಚಾದ ಆ ದೇವೇರ್ ಪಂಡಿ ಬೊಕ್ಕ ನನ್ನ ನನ್ನ ತಪ್ಪರೆ ಅಮ್ಮ ಕುಳ್ಳಿ ಪೊಳಿ ಜಾಗೃತಿ ಅವ ಅದಕ್ಕೆಮ್ಮ ದಾನೆ ಒಂಚೂರು ಸೀರೆ ಮಿತ್ತು ಅಲ್ಪ ಅರೆ ತೂಲೆ ಮಾಮಿ ಚಿನ್ನ ಒಂದು ಎಕಾಡ್ದಾಂಡಲ ಒಂದು ಅತ್ತ ಮಾರ ನಿಕ್ಕ ಮಂಡೆ ಸರಿ ಜಂಬೆ ಏನೇ ಸೀರೆ ಮಿತ್ತು ಮಲ್ಪ ಅಂಜನಾ ಕೇಣ್ಣು ದಾದೆಕ್ ಕಾರ್ ಬತ್ತಲ ಆಯ್ನ ಸುರುಕು ಬನ್ನೆ ಈ ದುಂಬುದೇ ನಂಜಪುರ ಬಂಡ ಒಟ್ಟಾರೆ ಬಂಡ ಈ ಏನಾನು ಕೆರ್ಪಣ ಅಂದ್ ಮಾರ ಅತಿಗೆಮ್ಮ ಒಂಚೂರು ಕಾರ್ ಪತ್ತರಂಡು ಸೀರೆ ಮಿತ್ತು ಕಾರ್ ತೋಜ್ಜಿ ಅಂಕು ಆ ಜಾಗೆಗೆ ಮುಟ್ಟಾವೆ ನಾನು ಮಲ್ತನ ತಪ್ಪಾಂಡು ಏನಾರ್ದು ದಾದಾಣ ಒಂಜಿ ತಪ್ಪು ಪಾತೆರ ಬೈದಂಡು ಐನು ಪೂರ ಮನಸ್ಸುಡು ದೀವಣ್ರ ಬಲ್ಲಿ ದೀವಣಂದೆ ಮೂಲು ಉಂತೊಡುಂದು ಎಂಕಲು ಮಾತೇರ್ಲ ಕುಟುಂಬ ಸಂಸಾರ ಸಮೇತವಾದ ಬತ್ತದು ಎಂಕಲ್ನ ಮಾತೇರ್ನ ಕುಟುಂಬದ ಪರವಾದ ಯಜಮಾನಿ ಆಯ್ನ ಯಾನು ನಟ್ಟೊಣ್ಣು ಏರಡ ಇರಡ ನಂಬಿಕೆ ಇಜ್ಜಿ ಎಂಕ್ ವಿಶ್ವಾಸ ಇಜ್ಜಿ ಒಂಜಿ ವೇಳೆ ಯಾನ್ನ ಚಂದ್ರಪಾಜಿಲ ಒಟ್ಟಿಗೆ ಜಿತ್ತುಪುರಂಚಿನ ಪೊರ್ತುಗು ಮೇರ್ ಬತ್ತಿರಿಡ ಇಜ್ಜಿ ಬತ್ತಿರ್ನ ಗೊತ್ತಾಪುಣ ಬತ್ತಿರ್ನ ಗೊತ್ತಾಪುಣ ಬತ್ತಿ ಬೊಕ್ಕ ಗೊತ್ತಾಪುಣತ ಬತ್ತುಪ್ಪೇತಾ ದಾದಿ ಮಾಮಿ ಈ ಲಂಚಿನ ಅಂಚತ್ತೆ ಬತ್ತಿರಂಡ ಅಲ್ಲ ಪ್ರಶ್ನೆ ಉಂಡು ಬತ್ತಿ ಬೊಕ್ಕ ಬರ್ರ ಬಲ್ಲಿಂದ ಪನ್ಪುಂಡ ಪರಿಹಾರ ಉಂಡು ಬರ್ರೆ ಬಲ್ಲಿ ಬರ್ರ ಬಲ್ಲಿಂದ ಅವೆ ಬರ್ರೆ ಬಲ್ಲಿ ಬತ್ತುಂಡ ಇನ ಮಲ್ಪುನು ಕೇನ್ಯಾನು ಬತ್ತಂಡ ಮಲ್ಲ ಬುಡ್ಪುಜಿಯಾನು ಈತ ಉಂತಿನ ಎಂಕ್ ವಿಶ್ವಾಸ ಇಜ್ಜಿ ಈರ್ ಬರ್ರೆ ಬುಡ್ಪುಜಿ ಉಂಡು ಬತ್ತಿರಿಡ ದಾಂಡ ವಿಶ್ವಾಸ ಇಜ್ಜಿ ನಿದ್ರೆಲ ಹೆಚ್ಚಿಗೆ ಹೆಂಗಿಂಬಿ ಲಕೊಂದು ಓಡೆ ಬೋಪೆವರು ನಿದ್ರೆ ಪಾತರ ಪಾತರ ಬೋರ್ಡ್ಗೆ ಭರವಸೆ ಬೋರ್ಡ್ ಭರವಸೆ ಬೋರ್ಡು ದಲ ಅಲ್ಲಿಗೆ ಭಾಷೆ ಕೊರೋಡಿ ಬರ್ಪುಜಿಂದು ಯಾನು ಉಲಾಯಿ ಪೋಪೆ ಅಂದು ಪೋಪೆ ಅಂದತ್ತು ಹೋಪುಜಿಂದು ಉಲಾಯಿ ಬರ್ಪುಜಿಂದು ಭಾಷೆ ಕೊರೋಡು ಯಾನು ಉಲಾಯಿ ಪೋಪೆ ಪನ್ಪಿ ಕಾರಣೋಗ ಅಲ್ಲಿ ಮೂಲು ಉಂತು ಜೋಲ್ಗೆನ ದಾನಮ್ಮ ಈರ್ನ ಮಗೆ ದಾನೆ ಮರ್ಯಾದೆ ಇದ್ದಾನೆ ಯಾನು ಒಂದೇ ಅಮ್ಮಗ ಬಿಟ್ಟದನ್ನ 10,000 ಅಮ್ಮಗ ಬಿಟ್ಟದನ್ನ ಈ ಎನ್ನನೆ ಮರ್ಯಾದೆ ಎತ್ತ ಮಾರ್ಯ ಹೊರಟ್ಟೆ ಪೂರಲ್ಲ ಬಂಡೆ ಗುಸು ಗುಸುಂಡು ಅಂದು ಅಲ್ಪ ಅಲ್ಪ ಸುಮ್ಮನೆ ಹೆಂಗ್ ಬೊಡ್ಚನ್ನ ದಾಯ ಪುದಾರ್ ಕಣಪ್ಪ ಈ ಮಲ್ಪುನೇಕ್ಲ ದಿನಕ್ಕೋರಿಯನ್ನ ನಮ್ಮನೆ ಮಲ್ಪ ಮಾರ್ಯ ಏರ್ ನಿನ್ನ ಅಮ್ಮೆನ್ನೆ ಅಂಡೆ ಸರಿ ಜನ ಅಂಜನಮೆ ಬಕ ಅಂಚತ್ತೆ ನಿನ್ನದಲ್ಲ ತಪ್ಪು ಬೇಕಾರ್ದ ಆದ್ ಪೋತುನತ ಅಲ್ತ ಉಂಟೋಲ್ ನನ್ನ ಆಲೆಗೆ ಒಂಜಿ ನಿಗಂಟು ಬೋಡು ಭರವಸೆ ಅಮ್ಮ ಯಾನ್ ಪ್ರಪಂಚದ ಕಡೆ ಬಂತೆ ಎಂಕ್ ಬೇತೆ ದೇವೇರಿಜ್ಜಿ ಎಂಕ್ ದೇವೇರ್ ಪಂಡದು ಕಣ್ಣುಗೆ ತೋಜುನು ದೇವೇರ್ ಪಂಡ ಎನ್ನ ಅಪ್ಪೆ ಮಾತ್ರ ಅತ್ತಿಗೆ ಇತ್ತ ಪಣಂದುಲ್ಲ ಯಾನ್ ಈತನೆಟ್ಟ ಮಲ್ತನ ತಪ್ಪಾಂಡು ಯಾನ ನಿಕುಲು ರಡ್ಡು ಜನ ಒಟ್ಟಿಗೆ ಕೋನೆದ ಉಲಾಯಿ ಇಪ್ಪುಣಗ ಯಾನ ಬರಾಯ ಬರಾಯ ಬರಾಯೇನು ಬರಾಯ ಬರಾಯ ಬತ್ತಂಡತ್ತ ಒಕ್ಕದಾದ ಅವು ಅತ್ತಮೆ ವಿಷಯ ಅಲೆಗೆ ನಂಬಿಕೆ ಬರೋಡು ಭಾಷೆ ಕೊರಡು ಈಗಿನ ಉಂಟುದೆಲ್ಲ ಅಲ್ಲಿ ಪೋಪಲ್ಲಿತ್ತೆ ಭಾಷೆ ಭಾಷೆ ದಾಯಿ ಸೂರ್ಯ ಚಂದ್ರರನ್ನ ಆಜ ಪಾರ್ದುವೆ ಅಂಡ್ ಅಕಲ ಎಂಕ್ ಧೈರ್ಯ ಅಕಲು ಪೊರ್ತುಗಾಲ ರಾತ್ರಿ ಪೂಜೆ ರಾತ್ರಿ ಪೂಜೆ ಚಂದ್ರೆ ಪಗಲಿ ಪೂಜೆ ಅಂಚಾದ ಅಕಲು ಏರ್ಲ ಬರ್ಚಿ ಎನ್ನೊಟ್ಟಿಗೆ ಏಪಲ ಇಪ್ಪುಡ ಎನ್ನ ಅಪ್ಪೆ ಇಂದ ಎನ್ನ ಅಪ್ಪೆಣ ದೆತ್ತೆ ಲಗಾಡಿ ಯಾನ ಒಂಜಿ ವೇಳೆ ನಿಕುಲು ರಡ್ಡು ಜನ ಏಕಾಂತೊಡಿ ಇಪ್ಪುಣಗ ಉಲಾಯಿ ಬತ್ತನ್ನ ಅಂಡ ಯಾನ ಅಮ್ಮೆ ಜನ ಇತ್ತೆ ಇಂಚಿನ ಮಾರ ನಿನ್ನ ಸಮಸ್ಯೆ ಇಂದ ಈ ಆಜ ಪಾಡ್ದಿನ ಎನ್ನ ಮಾರ ಒಂಚೂರು ಜಾಗೃತೆ ಮಲ್ತು ನೀ ಲಗೊಂದು ಬಾರ್ಲ ಯಾರು ನೀನು ಓಡೆ ಬರ್ಪ ಓಲ್ ಉಂತು ಬಂದೆ ಪಂಡ್ರೆ ಅಪ್ಪುಜಿ ಮಾಮಿ ಅಪ್ರೂಪ ಬೈದಲು ಅಡಿಗೆ ಪಾಯಸ ಗೋಡಂಬಿ ದ್ರಾಕ್ಷಿ ಜಾಸ್ತಿ ಪಾಡ್ಲಿ ಬೀಜ ಬೀಜ ಜಾಸ್ತಿ ಬೀಜ ಏರ್ಲಮ್ಮಣ ಬೀಜ ಏರ್ಲಮ್ಮಣ ಮೊಗಲು ಬೀಜವಾದ ಗೋಂಕುದ ಗೋಂಕುದ ಅಡಿಗೆ ಮಲ್ಪಲೆ ಯಾವ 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 ಈ ಆಜ ರಜಾ ಪಾಡ್ದ ನಾನು ಈ ಫಿರಾವಡೆನೆ ಹೋಗು ಅತ್ತಮ್ಮ ಆಕಲು ಹಾಸಿಗೆ ಅಡಿಕೆ ಬಾಡಿಯರ ತೂಡ ಅಂದ್ ಈ ಹಾಸಿಗೆ ದಾಡೆ ಹೋಗು ನೋಡ್ತಿ ಏಸಿಗೆ ಆಪುಂಡು ಐಕ್ ಪಡ್ತೆ ಮುಳೆ ಉಂಟು ಜಪ್ಪರ ಗೊತ್ತು ನಿಂಗೆ ಹಾಸಿಗೆ ಬುಡ್ಪಾರ ಗೊತ್ತು ನಾನು ಕಣ್ಣಿಡುರ ನಿಲ್ಕು ಬೊಡ್ಚಿ ಅವ ಆಕಲೆ ತೂವ ಹಾ ಈ ಉಲಾಯಿ ಪೋಪುಂಡು ಬೊಡ್ಚಿ ಅವ ಅತ್ತಮ್ಮ ಈತ ಅಕಲ್ನ ಒಂಜಿ ವ್ಯವಸ್ಥೆ ಅಂಡ್ ಅಕಲು ಉಲಾಯಿ ಪೋಯರು ಬಾಕಿಲ್ ಬಾಡಿಯರು ಡಬ್ಬ ಅಂದ್ ನನ್ನ ಅಕಲು ಕಾಂಡ ಮುಟ್ಟ ಉಲಾಯಿ ಉಳ್ಳೇರು ಉಲಾಯಿ ಜಪ್ಪು ನಮ್ಮದನ್ನು ನಮ್ಮ ಬಿದೈ ನಮ್ಮ ಭಾಷೆ ಗೊತ್ತಿಜ ನಮ್ಮ ಉಲಾಯಿ ಬರ್ಪುಜ ಅಂದ್ ಯಾನ್ ಜಗಲ್ದು ಜಪ್ಪುವೆ ಕುಟ ಜಗಲಿಡಿ ಜಗಲಿ ಅನ್ ಜಪ್ಪುವೆ ಯಾನೋಳು ಇಯಾಲ್ ನಾಯ್ದ ಗೂಡುಂಡ ಅವಳು ಜಪ್ಪು ಅಮ್ಮ ಅಡೆಗೆ ನಾಯಿ ಬರ್ಪುಣಮ್ಮ ನಾಯಿ ಬರ್ರ ನಾಯಿದನೇ ಗೂಡವು ನಿನ್ನತ್ತು ಅದೇ ಬರ್ಪುಂಡು ಅವು ಬಣ್ಣಗ ಇಂಚುವಲ್ಲ ಅವು ಇಟ್ಟೆನ್ನ ಪಯ ಅನ್ಬೋದು ಅವು ಜಪ್ಪು ಅಮ್ಮ ಎಂಕ್ ಚಲಿಯಾ ಚಲಿಯಾಪುಂಡ ಆಯ್ತಾ ಬಟ್ಟಿದ ಮೇಲ್ಗೆ ಬಾರ್ದನ ಗೋಣಿಂಡತ ಐನು ಸುರುಕು ಅಡಿಗೆ ಬಾಡು ಅವು ನಾಯಿ ಕುರೆಪ್ಪುನಮ್ಮ ಕುರೆತ್ತನ ಮಲ್ಲ ಐತಿ ನಿನ್ನಾರ್ದು ನಾಯಿ ಕುರೆಪ್ಪುನಾನೆ ಅವು ಅಂದ ಐಕ್ ಚಲಿ ಅಂದ ಐಕ್ ಚಲಿ ಅಂದ ನಿನ್ನೊಟ್ಟು ಬತ್ತು చెప్పును మేము ಅವ ದಾಲ ಬೇಜಾರ್ ಮನ್ಪಡ್ಚಿ ಒಂತೆ ಪೊರ್ತು ಬುಕ್ಕ ಕತ್ತಲೆಗ್ ಈ ಒಯ್ಟು ಒಯ್ತ ಒಟ್ಟು ಉಳ್ಳಂದಾಲ ಗೊತ್ತಾಪುಜಿ ಎಂತು ನಿಕ್ ಉಳ್ಳ ಗೊತ್ತಾಪುಜಿ ಏರ್ಲ ಪಂಡ್ರೆ ನಾಯಿದೊಟ್ಟು ಜೇತದೇನು ಅವ್ ನಿಕ್ ಒರಿಯ ಗೊತ್ತಿತ್ತು ನಾನು ಈ ಯಾಕಡೆ ಪಂಡ ತಾರ್ನ ವೈಯಕ್ತಿಕ ವಿಷಯ ಅಂಚೆನೆ ಒಂದು ನಿನ್ನ ವೈಯಕ್ತಿಕ ಅವ ಹೌದು ಮುಳ್ ಜಪ್ಪುಗಾನೆ ನಮ್ಮ ಉಳ್ಳಾಯಿ ರಾತ್ರಿ ಉದ್ದ ಅಂದ್ರೆ ರಾತ್ರಿ ಏಪೋಲ್ದಲೆ ಕಣಿ ಇಜ್ಜಮ್ಮ ರಾತ್ರಿ ಉದ್ದ ಏರ್ ಬನ್ನಿ ಬೇ ಅಮ್ಮ ನಿದ್ರೆ ಅರ್ಪುಜಮ್ಮ ತಾನೇ ನಿದ್ರೆ ಅರ್ಪು ನಿದ್ರೆ ಅರ್ಪುಜಿಂದ ನಾಯಿ ಬತ್ತದು ಗೋಣಿ ಜೇತುಂಡು చెప్పాడు ಯಾನು ಅಲ್ಲಿ చెప్పునా ಬರೀಟಿ చెప్పు ಆಯ್ತಾ ಬರೀಟಿ చెప్పರ అయితే ಮೇಲ್ಡು ಉಣ್ಗುಂಡಮ್ಮ ಅವು ಮೇಲ್ಡು ಬರಪ್ಪುಡಗ ಎಂಕ ನಿದ್ರೆ ಅರ್ಪುಜಮ್ಮ ಅವು ದಾನೆ ಅಪ್ಪುಂಡು ಅವು ಎಂಕ ತುಚ್ಚಿದ ಎನ್ನ ನೆತ್ತರ ಅರ್ಪುಜಿ ಏತ್ ನೆತ್ತೆರು ಐಕ್ ಬೋಡ ನೆತ್ತ ಪರ್ದು ಪೋವು పోపుజమ్మ ಈ ಬಂದ್ ಬಂದಗುಳ್ಳ ಮಂಡ ತಿನ್ನೊಚ್ಚಿ ಜಪ್ಪು ಅಮ್ಮ ಎಂಕ್ ಉರುವಾಪು ಉರುವಾರೆ ಅನು ಉಳ್ಳೆ ಉಳ್ಳೆ ಬರೀಟೆ ಜಪ್ಪು ಅಮ್ಮ ಎಂಕ್ ಪೊರ್ತು ಪೋಪುಜಿ ಎಂಚಿನ ಅಮ್ಮ ಈರು ಪದ ಪನ್ಪರಿಗೆ ಅಂದ ಈರು ಏರ್ ಪನ್ನಿ ಪದ ನಾನು ಮೂಳು ಊರ್ದಕ್ಕಲು ಪುರ ಪನ್ಪುನಗೆ ಎಂಡೆ ನಿನ್ನ ಅಪ್ಪನ ಸ್ವರ ಒಂಜಿ ಪೊರ್ತು ಬಾರ್ಲೆ ಹಾಕಿತ್ತು ಅಣ್ಣ ಅಣ್ಣನ ವಿಷಯ ಅಂದಂಬೆ ಅಂದ ಪಂಡ ನಿನ್ನ ಅಮ್ಮೇರು ಪೋಯಿ ನೇಡ್ದು ಬೊಕ್ಕ ಬದುಕದೆ ಅಂದ ಇತ್ತು ನಂದು ಆಯ್ತು ಮೇರು ಕಾರಣ ಎಂಕ್ಲ ಅವೇ ಒರೋರ ಎಂಕ್ ಪದ ಪನ್ನೋಡು ಪದ ಪನ್ನೋಡು ಅಂತ ಹೋಜು ಏನ್ ದಾನೆ ಎಂದ ಲೆಕ್ಕ ಮಾಡಿದ್ನ ವಿಷಯ ಒಂದು ಪಂಡ ಅವೇ ಈರು ಪಣ್ಣವೇ ಎನ್ನ ಅಮ್ಮೇರು ಪೋಯ್ ಬೊಕ್ಕ ಈರೇನು ಬದುಕೈನ ಆರತ ಅವೇ ಏನ ಲೆಕ್ಕ ಮಾಡಿ ನಿಂಕೊರ್ರ ಪದ ಪನ್ನೋಡು ಪದ ಪನ್ನೋಡು ಅಂತ ತೋಜು ನಮ್ಮ ದಾಂದು ತೋಜು ನಂದು ದಾನೆ ಪಂಡ ಅವಿ ದಾನೆ ಎಂದು ಮಂಡೆ ಸರಿ ಚಂದ ನಿಕ್ ಈ ಮರ್ಲೇರ್ ಲೆಕ್ಕ ಬಾತಿರೋಡು ಚೆಂಡ ದಾದ ಬನ್ನಿ ಯಾನ್ ಬುಲಿಪರ ಸುರು ಮಲ್ತೆ ನಂಬೇರು ಪೋಯಿ ನೆಡ್ದುಕ್ಕ ಎಂಗ ಮಂಡೆ ಚಾಯ್ಜ ದಿನೋಲ ಬತ್ತಿಕ ನೀ ದಯ ಮಂಡೆ ಚಾಲ್ಪುನ್ ದಯ ಮಂಡೆ ಚಾಲ್ಪು ಜನಕುಲು ಕೇಂಡೆ ಅಂಡಲ ಮೇರು ಇಜ್ಜೇರ್ ನಂಗೆ ಜೋರ್ ಮಂಡೆ ಚಾವಂತನು ಸಂಪಾದನೆ ಎಲ್ಲ ಇಜ್ಜ ತಂಬೆ ಅಪ್ಪಗ ದಾದ ಅಲ್ತೆ ಮೇರವ್ರ ಬತ್ತೀರಿಲ್ಲ ಮೇರು ಬತ್ತಿ ಈ ಬುಲಿಪೊಡ್ಚಿ ಯಾನ್ ಒಂಚೂರು ಕಲ್ದೆ ಸಂಗೀತ ಕಲ್ತದೆ ಎನ್ನೊಟ್ಟಿಗೆ ಒಂಚೂರು ಬಲ ಚೂರು ನಿಕ್ಕ ಸಂಗೀತ ಕಲ್ಪದೆ ಬುಕ್ಕ ಈ ಪದ ಪಣ್ಣು ಅಂಚ ಪೂರ ಕಲ್ತದೆ ಬುಕ್ಕ ಎನ್ನು ಸಂಗೀತೋಡು ಕುದಾರ್ಗು ಹತ್ತೀನಿ ಅಪ್ಪಣ್ಣ ನಮ್ಮ ಇಲ್ಲಡೆ ಬರ್ಯರ ಬಾಕಿ ನನ್ನ ಏರ್ಲ ಇಜ್ಜಾತೆ ಅಮ್ಮ ಮಾತ ಬತ್ತದ ಆತನ ಇಜ್ಜಿ ನನ್ನದಲ್ಲ ಪನರಾಪು ಜಿಂಬೆ ನನ್ನದಲ್ಲ ಪನರಾಪುಜಿ ನಿಕ್ಕಿತ ದಾದ ಸಮಸ್ಯೆ ಬಡಾಪುಡ ಬಡಾಪುಣ ಅಲ್ಲು ಪೆತ್ತಲ್ಲೆಗೆ ನನೆತ್ತು ಬಾರ್ದ ಪುಂಡಿಂಡು ಪೋದು ತಿನ್ನು ಅಮ್ಮ ಎಂಗ ಗಂಜಿ ಬೋಡು ಗಂಜಿ ಬೋಲ್ಪಾಡ್ಬೆ ಇತ್ತಾಳ್ತು ಕೊರ್ಪಿನಿ ಉಳೈ ಪೋಯ್ನಮ್ಮ ಈ ಜಪ್ಪು ಅಮ್ಮ ಇಂಕ ಒಂಜಿ ಪದಾನ್ಲ ಪನ್ಲೆ ಪೊರ್ತುಗಾಲ ಅವರ ಬೋಡದು ಒಂಜಿ ಒಂಜಿ ಪದ ಪನ್ಲೆ ಅವಾಗ ಜಪ್ಪು ಆತ ಜಪ್ಪು ಪನ್ಪೆ ಪದ ಪದ ಪಂಡದು ಇರು ಎಲ್ಲಿ ಪುಣಕ ಪಣ ಅಂತಾರತ ಅವು ಬೊರ್ಚಿ ಬೆಂಡೆಕಾಯಿ ತೊಂಡೆಕಾಯಿ ಅವು ಬೊರ್ಚಿ ಅವೆಲ್ಲ ಬುಜಿ ಬೇತೆ ಹೂವು ಅಲ್ಲ ಬೇತೆ ಜಪ್ಪುನ ಪದ ಜಪ್ಪುನ ಈತ ಜಪ್ಪು ಜಪ್ಪುನ ಯಾನು ಮೂಲ ಜಪ್ಪು ಇರು ಪದ ಪನ್ಲೆ ಪದ ಪಣ ಕಾಣೆ ಜಪ್ಪುನ ಏನವ ಪದ ಇರ್ಬಂತು ಸುರುಕೆ ಕಲ್ಪದಿನ ರಂಜಾತ್ ಸುರುಕಾರೆ ಬನ್ನು ಎಂತ ಉಮ್ಮರತ್ತದ ಕೇನು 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 ರಂಗನಾಯಕ ರಾಜೀವಲೋಚನ ರಮಣ ನೀನೇಳು ಬೆಳಗಾಯಿತು ಅಂಗನೇಲ ಕುಮಿತ ಪತಿಯ ನೆಬ್ಬಿಸಿದಳು ಶೃಂಗಾರದ ನಿದ್ರೆ ಸಾಕಿನ್ನುತ್ತ ಪಕ್ಷಿರಾಜನು ಬಂದು ಬಾಗಿಲ ಬಳಿ ನಿಂದು ಪಕ್ಷಿರಾಜನು ಬಂದು ಬಾಗಿಲ ಬಳಿ ನಿಂದು ಅಕ್ಷಿ ತೆರೆದು ಈಕ್ಷಿಸಿಂದು ಪಕ್ಷಿ ಜಾತಿಗಳಿಲ್ಲ ಚಿಲಿಪಿಲಿ ಗುಟ್ಟುತ್ತ ಪಕ್ಷಿ ಜಾತಿಗಳಿಲ್ಲ ಚಿಲಿಪಿಲಿ ಗುಟ್ಟುತ್ತ ಸೂಕ್ಷ್ಮದಲ್ಲಿ ನಿನ್ನ ಸ್ಮರಿಸುವರು ಹರಿಯೇ ರಂಗನಾಯಕ ರಾಜೀವಲೋಚನ ರಮಣ ನೀನೇಳು ಬೆಳಗಾಯಿತು ಅಂಗನೆಲ ಕುಮಿತ ಪದಿಯನೆ ಬಿಸಿದಳು ಶೃಂಗಾರದ ನಿದ್ರೆ ಸಾಕೆನ್ನುತ್ತ ರಂಗನಾಯಕ ಆ ಆ ಆ ಮಾಧವಿ ಒರಿ ಕುರ್ಂಬಿಲಿ ಕೂಸಿ ಗಟ್ಟಿ ಜಾಗದ ವಿಷಯದ ಮಂಡೆ ಮೂಲ್ಬಾತ್ ಮಾತೆ ಆಗಿಲ್ಲ ಎಂಕಲ ಇಲ್ಲ ಆಗಿಲ್ಲ ಬಿಡಿಜ ಹಾಕೋಲು ಐಕ್ ಬೆಚ್ಚೋಡು ಮಂಡೆ ಮಂಡೆ ಬೆಚ್ಚಾತ್ ನಿಕ್ಲ ಸೊಂಟ ಐತೆ ನಿದ್ರೆ ಸೊಂಟకు ದೊಂಕು ಮಾರೆ ಆಕ್ಷೇಪ ಇಜ್ಜಿ ಸುರುಕು ಈ ಸರಿ ಸೊಂಟೋಡು ಉಂತೋಡತ್ತ ಗಟ್ಟಿ ಬಾತ್ ಬಿನ್ನೇರು ಬಿನ್ನೇರಿಗೆ ಉಪಾತ್ರ ನಿದ್ರೆ ಹಾಲ ನಿಕ್ಕ ನಿದ್ರೆ ಹೆಚ್ಚಿಂದು ಊರುಕು ನಿದ್ರೆ ಹೆಚ್ಚು ಪೋಪಿಗಾಲದ ನಿದ್ರೆ ರಾತ್ರಿ ನಾಲ್ ನಾಲ್ ಕಡೆಗೆ ಬೋದು ಭಾಷಣ ನಿನ್ನಡ ಬಾತಿ ಪರಪು ಮಾಕೆ ಎಲ್ಲ ಸೈಪುನಾಳಿ ನಿಕ್ಕ ಬುದ್ಧಿ ಉಂಡ ನಿನ್ನ ಮೋನಡಿ ಮೀಸೆನೆ ಮಂಗ ಆಗ ಒಂಜಿ ವಾರದ ಸಂಬಳ ಇನಿ ಎತ್ತಿಕದು I ತೆಲ್ ತೆಲ್ ಬಾತೆ ದಾದ ವಿಷಯ ಎಂಚಿನ ಮಾರೆ ವಿಷಯ ನಿಕ್ಕಲಲ್ಲ ಇಲ್ಲದ ವಿಷಯ ನಿಕ್ಕಲೆಗೆ ಗೊತ್ತುಜಿ ಎಂಕಲವಿಲ್ಲದ ವಿಷಯ ಪಾತೆರೆ ನಿಕ್ಕಲ್ ರಡ್ಡು ಪೊದುಕುಲ ಐಕೆ ಬೈ ಅಂದ ನಿನ್ನ ಬುಡತಿವಲ್ಲ ಪೈದ ಮಾತಾಡ್ಸಿ ಪೈದ ಮಾತಾಡ್ಸಿ ಎನ್ನ ಎನ್ನ ಮರ್ಮಲ್ಲ ಸುದ್ದಿ ಮಾತಾಡ ಬೇ ಒಲ್ಲೆ ನೇಮ್ ಬೇ ಗೊತ್ತಿಲ್ಲ ಬೇ ಬೊಡೆ ನಿಕ್ಕಲೆಗೆ ಬಣ್ಣಗೊಂಡತೆ ಕುಳೆ ತಪ್ಪು ಉಂಟುದುಂಡು ದಾದನ ಕಂಬ ತಾಂಟದ ನಿಂಬೆ ಕುಲೆ ತಪ್ಪು ಎಂಕಲೆ ಮುಟ್ಟುದನ ಇಜಿಂಡ ನಿನ್ನ ಬುಡೆಜಿ ಒಲ್ಲ ಎಂಜನ ಬುಡೆಜಿ ಇಲ್ಲ ಇಲ್ಲಲಿ ಜೊಲ್ದು ಐದು ನಾಡೊಂದು ಇದಾಡ್ದಿ ಎನ್ನ ಬುಡೆತಿನ ಶಾಂತಿ ನಿನ್ನ ಬುಡೆತಿನ ಗಟ್ಟಿ ಮಾತಾಡ್ಸಿ ಬಿನ್ನೆರುಲಿ ಬಿನ್ನೆರುಲಿ ಉಪದ್ರ ಏತ್ ಸಮಯ ಅರ್ಧಕ್ಕೆ ನಡತೊಂದು ನಿಂಚ ಇಂಜಿನ ಎಂಕಲ ಇಂಜಿನ ಇಂಜಿನ ಎಂಕಲ ಮುರ್ತೆ ಮಲ್ಪುನೆ ಬುಡೆತಿನ ಸೆ ಎಂಜಿನ ಬುಡೆಜಿನ ಕುಲೆಜಿನ ಬೇರೆ ಒಂದು ಮುಕಲ ವಿಷಯ ಒಂದು ಪರಂಪರೆದ ಬತ್ತನ ಬುದ್ಧಿ ಇಂಚಿನ ಪಾತಿರ್ನೆ ಪರಂಪರೆದ ವಿಷಯ ಪಾತಿರ್ನೆ ಪರಂಪರೆದ ಈ ಪಂಡ್ರೆ ಅಲ್ಲಿಯ ಈನ ಬಡದ ಉಂಡೌದು ಪರಂಪರೆ ಈ ಒಂಜಿ ಆನ ನಿನ್ನ ಮೋನೆನೊಂದು ಮೀಸೆನ ಕುರ್ತೆಲ ನಿಕ್ಕೆ ಬೊಕಂಚಿನ ಒಂದು ಎಲ್ಲ ಬಸಿತ್ತಾವು ಮೀಸೆನೆ ಪನ್ ಪನ್ನೆ ಅಕಲ ಅಲೆ ಬರಡು ಪನ್ ಪನ್ ಇತ್ತೆ ಇನ್ನ ಬಡದಿ ಓಲು ಉಲ್ಲಾಲ ಏರೊಟ್ಟುಗು ಉಲ್ಲಾಲಂದು ಗೊತ್ತುಂಡ ಪೆದಂಬ ತುಡ್ಚಿ ಆಯನ ಅಮ್ಮ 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 ಆಡ ಪಲ್ಲೆ ಆಯನ ಕುಟುಂಬದ ಕಲ್ಲೇಡ ಪೂರ ಪಂಡದ ಬರಡಾಯೆ ಬೊಕ ಯಾನ ಬೆಚ್ಚಾದ ಕರ್ಪರ ಸುಮ್ಮಲ್ತಂಡ ತರೆ ಇಪ್ಪಂದ ಆಯನ ಕುಟುಂಬದ ವಿಷಯ ಎಲ್ಲ ಕುಟುಂಬದ ನಿನ್ನ ಬಡದಿನ ಎಚ್ಚರ ಎನ್ನ ಬಡದಿನ ವಿಷಯ ಎಚ್ಚರ ಎಚ್ಚರ ನಿನ್ನ ಬಡದಿ ಏರೊಟ್ಟುಗು ಉಲ್ಲಾಲಿಯಾ ಎನ್ನ ಬಡದಿ ಏರೊಟ್ಟುಗು ಉಲ್ಲಾಲಂದ ಅಲೆ ಗೊತ್ತುಂಡು ಅಲೆ ಗೊತ್ತುಂಡು ಅಲೆ ಗೊತ್ತು ನಿಂಗೆ ಗೊತ್ತುಂಡ ಗೊತ್ತುಂಡು ಏರೊಟ್ಟುಗು ಎನ್ನ ಬಡದಿ ಎನ್ನ ಬಲಿ ಬಲಿ ನೋಟುಗು ರಾಧೆ ನೋಟುಗು ಉಲ್ಲಾಲ ಈ ದೈ ಬರ್ತೀನಿ ಪೋ చెప్పು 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 ಉಲಾಯ್ చెప్పು ಮಾರ್ಲ ಬೊಬ್ಬೆ ಮಾಡೋಡ್ತಿ ಅಗಲಿಗೆ ಎತ್ತಿರಿಗೆ ಪರಬ್ಬು ಉಲೆ ಉಲೆ ಮಾರು ಸರಿ ಇಜ್ಜೆ ಈಗ ಲಾಲಿಗ್ಲ ಸರಿ ಸರಿ ಇಜ್ಜಿ ಪೂರ ಸರಿ ಇಜ್ಜೆ ನೀನು ಇಡೇಗಿ ಬಾರ್ದಿ ಓದಿ చెప్పು ಇಂಚಿನ ಓದಿ ಯಾರು ಬತ್ತಿ ಇತ್ತಗೆ ಇಂಚಿನ ಬಾತಿರ್ ನಂಬೆ ಒಂದು ಮುಕ್ಕಲ ಮಣ್ಣ ಮುಕ್ಕಲೆ ಕುಲೆದಪ್ಪು ಉಡ್ತದೆ ಕುಲೆದಪ್ಪು ಮುಕ್ಕಲೆ ಮುಡ್ತು ಅತ್ತ ಈ ಬಿದೆ ಬತ್ತಿನಂಚ ಇದೇ ಏಪು ಬತ್ತೀನಿ ಯಾನ್ ಇಡ ಇಲ್ಲಗೆ ಬತ್ತೀನಿ ಉಲೇ ಬೋತಿದಲ್ಲ ಬಿದೆ ಇತ್ತ ಗಾಡಿ ಇಲ್ಲೇ ತಂದು ಬತ್ತೀನಿ ಏ ಅದ್ಮೆ ಅಲ್ಲಿ ತಂಗ ಅಲ್ಲಿ ಉರ್ಕೆ ತಾವ್ಲು ಉಲಾಯಿ ಇತ್ತೆ ಉಲಾಯಿ ನಿದ್ರೇಡು ಉಲಾಯಿ ಏರು ಎಂಕಲ್ಲ ಇಲ್ಲದ ಉಲಾಯಿ ಜಾಂದ ಅಯ್ಯೋ ನಿಕ್ಕೆ ರಜ್ಜನಕ ತಾರೆ ಸರಿ ಇಜ್ಜಿ ನಿಕ್ಕೆಲ್ಲ ಇತ್ತೆ ಯಾನ್ ಬತ್ತಿ ಇಲ್ಲಗ ಪೊಗ್ಗಿನೇ ಇತ್ತೆ ಅಪ್ಪ ಉಲಾಯಿ ದಾದನ ಒಂದು ಪ್ರಕರಣ ಉಂಡ ಮಾರ ಅಮ್ಮ ಓ ಎನ್ನ ಮನಸ್ಸು ಬಂದ್ಪುಂಡು ಓಲೋ ಏಸಿಗೆ ಆಣ ಆಣ ಮೂಲ ಯೋಚನೆ ಮಲ್ಪನ ಹಿಡಿದು ತೂಪುನ ಇಟ್ಟೇನೋ ಒಂದುವೇ ಪರಂಪರೆ ಪರಂಪರೆ ಒಮ್ಮೆ ಪರಂಪರೆ ನಿನ್ನ ಕೇಳು ಬಡಿದಿಂದಲ್ಲ ನಿನ್ನ ಕೇಪುಲ್ದ ಕಂಡೆಗುಲ್ಲ ಕೇಪುಲ್ದ ಕೇಪುಲ್ದ ಕಂಡೆ ಕೇಪುಲ್ದ ಕಂಡೆ ಇತ್ತೆ ಉಪ್ಪಡು ಅವು ವಿಷಯ ಅಪ್ಪು ತಗಂಬೆ ಉಂಬಲ್ ಪನ್ಪಲ್ಲ ಇತ್ತೆ ಬತ್ತಿನ ಅಂದು ಉಲೈ ಬಗ್ಗೆ ಇರ್ಬೆ ಅಪ್ಪನ ಕೋಡೆ ಬತ್ತನೆ ಇರು ಅವು ಇರು ಪುಂಜು ಅವು ಏರದ ತುವನೆ ಇಲ್ಲದೆ ಬಂದು ಹಣೆ ಬರ ಕೆಟ್ಟಾಲೆ ಮಾನ ಬಿಟ್ನಾಲೆ ನಾನೇ ನೆಂಜಿದದಿ ಸತ್ಯ ಬನ್ ಸತ್ಯ ಬನ್ ಇಲ್ಲದ ಒಲ ಏರ್ ರೊಟ್ಟಿಗಿತ್ತ ಏರ್ ರೊಟ್ಟಿಗಿತ್ತ ಬನ ನಿನ್ನೊಟ್ಟಿಗಿತ್ತ ಏರ್ ಬನ್ ತೂಲೆ ಮಾಮಿ ತೂಲೆ ಮಾಮಿ ಹೆಚ್ಚಿನ ತೂಲೆ ಮಾಮಿ ತೂಲೆ ಮಾಮಿದೆ ಮಾಮಿ ಮಾತೆಗ್ಲ ಮಾತೆಗ್ಲ ನಂದ ಅಂದ ಮನ್ಪೆಂದ ನೀನು ತೂಲೆ ಮಾಮಿ ತೂಲೆ ಮಾಮಿಂದೆ ತೂಲೆ ಏರ್ ನೈತೆ ಏರ್ದೆ ಏರ್ದೆ ನಾನು ನಿಕ್ಕೆಯ ಮಾತ ನೇರ್ತಾ ಇನ್ ಪೂರ ನೇರ್ಗಲಿ ಮಾಮಿ ದಾದಾ ಕೋಣದಲ್ಲ ಪೋನಗ ಪೊಣ್ಣುಂದೇ ಎನ್ನಿನಿ ಪೋಯಿ ಬಕ್ಕ ಗೊತ್ತಾಯಿನಿ ಪೊಣ್ಣತ್ತವು ಪೊಣ್ಣೆ ಸದಾಯೇ ಸೀರಿಯಸ್ ಅಂಡ ಏರ್ ಒಳ್ಳೆನೊಲ್ಲೆನಾ ಒಳ್ಳೆನೊಲ್ಲೆನಾ ಒಲ್ದುಲ್ಲೇನಾ ಬಂಜಿಗೆ ಮಚ್ಚೆ ಮಾಡ್ಬೇನಾ ಕಪ್ಪುದ ಕಪ್ಪುದ ಪಾಡ್ಬೇನಾ ಉತ್ತೊಲ್ಲೇನಾ ಹೊರ್ತಾನಿಂದ ನೆರ್ಪೇನಾ ಸರಿಗಾಟ ಆಯ್ತು ಮನ್ಪೇನಾ ಸಂಜಯ್ ಸಂಜಯ್ ಕಪ್ಪು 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 ತೋಜುವೆ ಒಲ್ಲೆನೊಲ್ಲೆನಾ ಮೂಂಗ್ ಕುತ್ತೊಂಡ ಪಗಿಲ್ ಪಿಂಟವೇನಾ ಕಿದಿಲ್ಲ ಜಾರಂಬಿ ಒಂದು ಪೂರ ಅಕಲ್ ನಾನೇ ಕಪ್ಪುಲ್ಲೇನಾ ಕಣ್ಣು ಮುಚ್ಚಿನ ಕಪ್ಪು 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 ತೋಜುವೆ ಕಪ್ಪುಲ್ಲೇನಾ ಕಮ್ಮ ಅಸ್ವತ್ ಅಸ್ವತ್ ಅಸ್ವಸ್ತಿ ಅಸ್ವಸ್ತಿ ತೋರ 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 ತೋರಲ್ಲೇನಾ ಬಂಗಾಡಿ ನಿನ್ನ ಅಮ್ಮೆ ಅಂಗಾಡಿ ಊರು ಮಾರ್ಯ ಹುದಾರತ್ ಸಪ್ರ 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 ಆಪೆ ಸಪ್ರ ಉಲ್ಲೇನಾ ರಕ್ಷಿತ್ ಕುದ್ದೆ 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 ಏತು ಕುದ್ದೆ ಏತು ಏತು ಕುದ್ದೆ ಕುದ್ಯದ ಸೀರಿಯಸ್ ಅದ ಏನಾತ ಕುದ್ಯದ ಪ್ರಭಾಕರೇನಾ ನಿಕ್ ಬೊಬ್ಬೆ ಮಾಡ್ರವಲ್ಲಿ ಈ ಉಲಾಯ್ ಪೋನಗ ಪೋನಗ ಪೊಂಜ ಒಂದು ಗೊತ್ತಿತ್ತನಾ ಉಲಾಯ್ ಬತ್ತಿ ಬುಕ್ಕ ಅಂಜ ಒಂದು ಗೊತ್ತಾನಗ ನಿಕ್ ಬೊಬ್ಬೆ ಮಾಡ್ರ ಅರಬೈ ಮಾಡ್ರದಾನೆ ನಿನ್ನ ದೊಂಡೆಗೆ ಸೇರಿ ಹಾಕದಿ ಬೊಬ್ಬೆ ಮಾಡ ಅಲ್ಲ ಅಂಚನೆ ಎನ್ನಿಯ ಬೊಬ್ಬೆ ಪಾಡುಡು ದಾಯಿ ಬೊಬ್ಬೆ ಆಡ್ದ ಆ ಪೊರ್ತುಗು ಆಯೆ ಉಂಡತೆ ಆಯನ ಬಿಮ್ಮೊರ್ದು ಎನ್ನ ಬಿಮ್ಮೋಣ ಎಂಕ ಪೂರ ದುಂಬುದ ನೆನಪ ಒಂದುಂಟು ಹರಿದ್ರ ಪತ್ನಾಲ್ ದಾನಿದೆ ನಿಕ್ಕ ಬೊಬ್ಬೆ ಪಾಡ್ರ ಹಜ ಮಲ್ತೇನೆ ಪತ್ತಿದ ಪತ್ತಿ ಅಮ್ಮ ನಿನ್ನ ಬಿಮ್ಮದಂಜ ಅವಸ್ಥೆ ತುಲಮ್ಮ ಹಾಯ್ ತುಚ್ಚಿಗೆ ಆಲ್ ಆಯ್ ಐಕಣ ತುಚ್ಚಿ ಈ ಮೂಲು ಮಂಚೋಗೆ ತುಚ್ಚೋಡ ಮಾಮಿ ಯಾರು ಮುಂಜಿ ದಿನಲ್ಲ ಯಾರು ತುಚ್ಚಿದೇಡ ತುಚ್ಚಾರ ನಿನ್ನ ಹಣೆ ಬರಂಚ ಅಂದದೆ ತುಚ್ಚಿದ ಪತ್ತಿ ಪತ್ತಿ ಪತ್ತಿಗೆ ತುಚ್ಚಿದ ಪತ್ತಿಗೆ ನಾನು ಒಂಜಿ ದಿನಲ್ಲ ತುಚ್ಚಿ ಜಪ ಈ ತುಚ್ಚಿದ ಮಣ್ಣ ಮಾರ ಹೆಂಗ ತುಚ್ಚಾರ ಅರ್ಪಾಯಿ ನಿನ್ನ ಹಣೆ ಬರ ಅಂದದೆ ನಿಕ ಅರಬೈದಿ ಬಿಮ್ಮ ನಿಕ ಅಂಚಾಂಡ ಇಂಚಾಂಡ ಮನ್ಪದ ಈ ಜೆತ್ತದ ಮಂಚ ಮಂಚ ಐಕ್ ದೊಂಕುದ ಕಾರಡ್ ಲಟ್ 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 ದೊಂಕುದು ಆಯನ ಕಾರಡ್ ಎನ್ನ ಕಾರನು ಅಡೇಗೆ ಒತ್ತುದು ಪತ್ತಿ ಆನ ಕಾರ್ಡ್ಗೆ ಆನ ಕಾರ್ಡ್ ಒತ್ತುದು ಪತ್ತಿ ಇಲ್ಲ ಕಾರ್ ರಡ್ರಡ್ ಸರ್ತಿ ಬೇಳೆ ಅದಲ್ಲ ಈ ಜಾಗೃತೆ ಮಾಡ್ತೀನೇ ಬತ್ತನ ತಂದೆ ಕಾರ್ ಪುರ್ಚಿ ಕೈ ಜನ ಕೈ ಜನ ಅಪ್ಪ ಡಬ್ಬಿ ಜನ ಅಪ್ಪಲದ ಡಬ್ಬೆ ಡಬ್ಬಿ ಜನ ಈ ಕೈಟ್ ಲಟ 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 ಬೊಟ್ಟ ಇಲ್ಲ ಮಂದೋದ ಲಟ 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 ಬೊಟ್ಟೆರನ್ ಎನ್ನಿ ಆಯನ ರಡ್ಡ್ ಕೈಡ್ಲ ಎನ್ನ ಮೈನು ತರ್ಕ ಅಯ್ಯೋ ನಿನ್ನ ಇಡೀ ಆಯುಷು ನಾಯಿ ಮುಗಿತೇವು ದರಿದ್ರ ಪಾತನ ಅಪ್ಪಣ್ಣ ಬುಡೆದ್ದಿ ಮಾತ್ರ ಎಂಕ ಅಪ್ಪೆಗೆ ಅಮ್ಮೆಗೆ ಅಮ್ಮೆಗೆ ಅಪ್ಪೆಗೆ ಕಣ್ಣನಿಗೆ ಬಡದಿಗೆ ಬಡದಿಗೆ ಕಣ್ಣನಿಗೆ ಮೆಗ್ಗೆಗೆ ಪಲೆಗೆ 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 ಮೆಗ್ಗೆಗೆ ಅಣ್ಣಗೆ ಮೆಗ್ದಿಗೆ ಮೆಗ್ದಿಗೆ ಅಣ್ಣಗೆ ಪೂರಾ ಮಲ್ಲ ಕುಟುಂಬ ಮಾರ ಈ ಬರೆದುಗೋರು ಎಂಕ್ಲು ಓದುವರ ಜನ ನಂದಗು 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 ಬಾಲಿನಿ ದ್ರುಗಿನಗು ಅಯ್ಯಿನಿ ಗೋಕುಲದ ಕುಲೆನ ಮೋಕಿದ ಸಖಿನಿ ಮದಗರ್ವಿತರಿಗೆ ಶಿಕ್ಷಣ ಕೊರುದು ಒಪ್ಪುದಿ ಜಗ ಸುಗಿಪಿ ಶಕ್ತಿ ನಂದಗ ಬಾಲಿನಿ ಅಮ್ಮ ದೊಣ್ಣೆ ತೂಲೆ ಮಾಮಿ ತೂಲೆ ನಿಂಗರ ಅಂದಾಜು ಮಲ್ಪುನು ಓ ದೇವಾ ನಿನ್ನ ಆಯ್ ಸಾಮಾನ್ಯ ವ್ಯಕ್ತಿ ಅತ್ತು ಕುಟ ಪುಗಾರ್ ನುಂಬೆ ಪುಗಾರ್ ಪುಗಾರ್ ಒಂಜಿ ದಿನ ಎನ್ನ ಮೋನೆ ತೂದು ಪುಗಾರ್ ದಾನ ಅವು ತೂಪುನ ಮೋನೆ ಎಂತು ನಿನ್ನ ಮೋನೆ ತೂಪುನವಳು ಅತ್ತು ವಿಷಯಕ್ಕೇನು ನಂದಗು ಬಾಲೆಗೆ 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 ಬಾಲೆನ ಅಂದು ಗೃಹಿಣಗು ಅಯ್ಯಗೆ ಅಯ್ಯಗೆ ಅಯ್ಯೋ ಬಾಲೆದ ಅಮ್ಮೆಗೆ ಬಾಲೆದ ಗೋಕುಲದ ಜನಕ ಮಾತ ಸಖಿಗೆ ಹಾ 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 ಹಾರಿ ಉದರ್ದೆ ಮಂದಗರ್ವಿತರಿಗೆ ದುಷ್ಟ ಮಂದಗರ್ವಿತೆ ಮಂದಗರ್ವಿತೆ ಏನನ್ ತೊಜ್ಪಾಂಡ ಜಾಗೃತೆ ಮಂದಗರ್ವಿತೆ ಪಣ್ಣ ಪೊರ್ಲುದ ಪೊಣ್ಣು ಜೋಕುಲೆಗ್ ಆಯನೆ ದೇವರಿಗೆ ಆಯನೆ ಕಂಡೆ ಅಯ್ಯೋ ದೇವರೇ ಅಮ್ಮ ಕಂಡನಿ ಮಾತೆರೆಗಳ ಕಂಡನಿ ಮಾತೆರೆಗಳ ಆ ಪುದರುಂಡು ಜಗತ್ಪತಿ ಇಂದು ಜಗತ್ಪತಿ ಅವೇ ಜಗತ್ತ ಓ ದೇವರೇ ಏನ್ ಜಗತ್ತು ಪತ್ತನಗೆತ ಅಂತ ಅತ್ತ ಮ್ಯಾಗ ಪುದರ್ ಅಂಚಿನ ಅವನು ಮಾತೆರೆಗಳ ಕಂಡನಿ ಮಾತೆರೆಗಳ ಮಾತೆರೆಗಳ ಕಂಡನಿ ಉಂಟೋ ಉಂಟೋ ಇಡಲಂಬೆ ಓ ಮಾತೆರೆಗಳ ಕಂಡನಿ ಮಾತೆರೆಗಳ ಕಂಡನಿ ನೀನೊಂಚೂರು ಯೋಚನೆ ಮಲ್ಪೋಡು ಮಲ್ಪೋಡು ಆಯ್ನ ಮರ್ಯಾದಿದ ಕುಟುಂಬೋಡು ಪುಟ್ಟುನಾಲೆ ನಮ್ಮ ನಮ್ಮ ಎಂಚಿನ ಮಾತೆರೆಗಳ ಕಂಡನಿ ನೊಂದೆ ನಿಮರ್ಶ ಅನ್ಪೋಡು ನಮ್ಮ ಮೂಜಿ ಬರ್ತು ನುಪ್ಪಾನ್ಲ ಬಿಡುವ ಮರ್ಯಾದೆ ಬಿಡುದು ಬದುಕ ಬುಕ ಅವಿಗೆ ಆಗೆ ಅರೆಗೇರ್ ಕಂಡನಿ ಅರೆಗಳ ಆಯನೇ ಕಂಡನಿ मेरे गेर कंडनी मेरेगला आयने कंडनी मेरे गेर कंडनी आयगला आरने कंडनी मेरे गेर कंडनी अलेगला आरने कंडनी ಅಲೆಗ ಆಯನೆ ಅತ್ತ ಗೊತ್ತಾಡ ಎಂಕ್ ಲೆಕ್ಕ ತಿಕ್ಕೊಡೋದ ಅಲೆಗ ಆಯನೆ ಇತ್ತ ಮೊಗಲೆಗ ಮಾತೆರೆಗಳ ಆಯ ಕಂಡನಿ ಆರಿ ಕಂಡನಿ ಅಪಗ ಎಂಕ್ ಏರ್ ಕಂಡನಿ ಇರೆಗ್ಲ ಆರೇ ಕಂಡನಿ ಅಪ್ಪ ದೇವರೇ ಅಲಕ್ಕ ಎನ್ನ ಮಾನ ಮರ್ಯಾದೆ ಪೂರ ದೆತ್ತೊಲ್ಲ ತಂಬೆ ಈತ ಒರ್ಚೋಡು ಚೀಲ ಮಾನ ಪೂರ ಒರಿತೊಂದು ಬತ್ತನ ಎನ್ನ ಇನಿ ಪೂರ ಮರ್ಯಾದೆ ಪೋಣಂಬೆ ಮರ್ಯಾದೆ ಪೋಯ್ಕ ಯಾಂಬದು ಕುದಿ ಅಮ್ಮ ಮರ್ಯಾದೆ ಪೋಪಣತ್ತು ಎಂಕ್ ಇನಿ ಒಂಜಿ ಸತ್ಯ ಗೊತ್ತಾನಮ್ಮ ಯಾನ್ ಈತನೆಟ್ಟ ಮಾತೆರ್ಲ ಪನ್ಪುಣಕ್ಕೆ ಎಂದಿತ್ತೆ ಚಂದಗೋಪಣ ಅಮ್ಮೆ ಆಯಾದಿಪ್ಪು ಇಂಬೆ ಆದಿಪ್ಪು ಅಂದು ಎಂಕ್ ಇನಿ ಅಣ್ಣ ನಿಗಂಟು ಗೊತ್ತಾಂಡ ಈರೆಗ ಖಂಡನೆ ಆಯಂದ ಆಯ್ಬೊಕ್ಕ ಎನ್ನ ಅಮ್ಮೆ ಅಂದತ್ತ ಯಾನ್ ನನ್ನ ಪೋದು ಪೊಪ್ಪ ಅಂದ್ ಲೆಪ್ಪೆ ಮರ್ಲ ಮೇನಿಕ್ ಯಾನ್ ಒತ್ತಂಡೆನ ಕಂಡ ನಿಂದೆ ಆಯ ಬಾಣಂದು ಅರ್ಪಿನತ್ತ ಮಾಂತೆರೆಗಳ ಕಂಡ ನಿಂದೆ ಯಾನ್ ಮಾನ ಮರ್ಯಾದಿದ ಪೊಣ್ಣು ನಾನ ಯಾನ್ ಮೂಲುಂತು ಜಿಂಬೆ ತೆಕ್ ನನ ಉಂತು ಎಂಕ್ಲ ಮರ್ಯಾದೆ ಉಂಡು ಎಂಕ್ಲ ಸ್ವಾಭಿಮಾನ ಉಂಡು ಯಾನ್ ಊರು ಬುಡ್ದು ಓಲಾಂಡಲ ಪೋದು ಗುಯಲ್ಕಲಾಗ್ಬೆ ಓಲಾಂಡ ಬೆಚ್ಚ ನೀರ್ದ ಗುಯಲ್ ಇತ್ತಿನ ನಾಡು ಬೆಚ್ಚ ನೀರ್ದ ಗುಯಲ್ ಚೌಲಿಗೆ ಏರ್ಂಬೆ ಚಳಿ ಆಪುಜ ಸೈನಗ ಅಂದ ನನ ಗುಯಲ್ಗೆ ಏರ್ಲ ಸೂಬಾರ್ದು ಈತೇರಿ ಇರೆಗ್ ಸೈಪರಂದು ಯಾನ್ ಸೈಪೆ ಈ ಬರ್ಪನ ಇಜ್ಜ ಗೊತ್ತು ಯಾನ್ ಪೋಪೆ ಎಂತು ಸೈಪರ ಅಂದೆ ಆ ತರ್ಕೊಳ್ ನೆನ್ ಕೊಡ್ತು ತರ್ಕೊಳ್ ಕೊರ್ಪೆ ಗುಯೆ ತಡೆ ಬಲ ಗುಯೆ ಬಲ ಅವ ನಿಕ್ಕ ತರ್ಕೊಲ್ ಗೋರ ಕೊರತೆ ಇಂಚ ಆಯಿನಿ ಗುಯೆ ತಡೆ ಬಲ ಅಲ್ಲ ತಯಾರುಲ್ಲೆ ತರ್ಕೊಲ್ ಎಂಡನೆ ಉಂಡವ ಉತ್ತರ ಕೊರಲೆಗೆ ಬಣ್ಣದಾದ ಯಾನ್ ಅಮ್ಮ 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 ಕರಡಿದು ಅಗ್ನಿವೇದವನ್ನು ನೋಡು ದಾರಿಗೋಪುರ ನನ್ನ ಗೋಪಿನ ಅಗ್ನಿ ಮೈಜಿನ ಬಂದ ಬಂದ ಸೂದ ಮಿತ್ತನ ಬಾಳು ತೋಜವಿರತ್ತ ನಿನ್ನ ಅಪ್ಪ ಎಂಕ ಏನನ್ನ ಬಿಡ್ತು ಏಪ ಪೋಯರ ನನ್ನ ಎಂಕ ಪ್ರಪಂಚದ ಓಲ ಬೊಡ್ಚಿ ಬುಡೆದ್ದಿ ಸಂಸಾರ ಒಂದು ಪುರ ಏರೆಗಿ ಏರೇರ್ ನೊಟ್ಟುಗು ತಿರ್ಗದು ಏರೇರೇನೆ ಮನಸ್ಸುಡು ಈ ಆಸೆ ಮಲ್ಪುಡ ಚಿತ್ರ ಇಂಚಿನ ಬುಡೆದ್ದಿ ಎಂಕ ಬಡ್ಚಿ ನೀನ ನಿಂಚತ್ತು ನೀನ ಲೇಕ ಮನಸ್ಸುಡು ಎಂಜಿನ ಚಿತ್ರ ಪೊಣ್ಣುಲೆಗು ವಾ ಶಿಕ್ಷಾ ಆಪುಣೊಂದು ಪ್ರಪಂಚ ಗೊತ್ತಾವಡು ಒಂದು ತುರ್ಯ ಕೊನಲೆ ಈ ತುರ್ಯ ಡುಂಬಾಲೇನ ಕರ್ತದ ತುಂಡು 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 ಮಲ್ತದು ನಾಯಿಲೆಗ್ ನಾಯಿಲೆಗ್ ತಿಂದ್ರೆ ಬಾರ್ದ ಮಳೆ ಕೊಡ್ಡವನು ತುಯಾರ ನಾಲಿನಿ ದಯೆ ಸೈಪ್ಯಾಂದು ಅಲ್ಲೇ ನಿಗಂಟು ಗೊತ್ತುಂಡು ಇತ್ತ ಸೈತನ್ನ ಸೀದ ಸ್ವರ್ಗ ಹೋಗ್ಬೋದು ದಾಯೆ ಪತಿವ್ರತ ಪೊಣ್ಣತ್ತ ಪಂಡ ಎನ್ನ ಧರ್ಮದ ಅವರ ಅಲ್ ಪತಿವ್ರತ ಆದಿಪೋಲ್ ಪನ್ಪುಣ ಧೈರ್ಯ ಅಂಚ ಅದು ಎನ್ನ ಪುಣ್ಯೋಡುಂಬಾಲ ಸ್ವರ್ಗ ಹೋಗ್ಪುಣ ಬಡ್ಚಿ ಬುಡಾಯೆ ಕಡ್ಪುಲೆ ಕಡ್ಪಿ ಕಡ್ಪುಣ ಕಡ್ಪು ಕಡ್ಪುಣತ್ತು ಅಲೆ ಪೊತ್ತೊಂದುಂಡು ಸೂ ಸೂ ಪೊತ್ತೊಂದುಂಡತ್ತ ಈ ಸೂತ ಬೆಪ್ಪು mballa ರೋಮ ರೋಮಗು ಮುಟ್ಟದು ಚರ್ಮ ಪೂರ ಕರೆಂಚಿದು mballa ಪೊರ್ಲು ಪೂರ ಕರಾದ ನೀರಾದ ಫೋನಗ mbaleಗ ಅಂದಾಜ ಅವಡು ಯಾನ ಮಲ್ತನ ತಪ್ಪೊಂದು ಹೈಕ ಬೋಡಾದ ತೂನು ಪೊತ್ತದೆ ಈ ತೂಕುಂಬಲೆ ಅಯ್ಯೋ ಚಂದ್ರಪಾಲ್ ಸೈತುಕ ಯಾರು ಬದುಕಬೇಡ ಅವೇ ತೂಕಲಾಗಿದೆಯಲ್ಲ ಸೈಪೆ ಕುಂಬುಡೋಗು ತಟ್ಟುವೋಯಿನ ತಾರೈ ತಂಗಡಿನ ವೈತ್ ಸೂಕು ದಕ್ಕಿನ ದಕ್ಕಿನ ಪಲಿಲ ಪೋದು ಲಾಗಿನ ಸೈತೇ ವಾಡು ಯಾವ ಸ್ವಾಮಿ ಎನ್ನ ಅಪ್ಪೆ ಕಾಲೋಗಿ ಯಾವ ಸಂಸಾರ ಹಬ್ಬ ಎಂಚಲ ಸಾಹಿತ್ಯದ ಬಾಯತ ಮಾರಿ ಚಂದ ಗೋಪೆ ಮನದಡುದಿನ ಮಂದ ಬುದ್ಧಿದ ಕುರಣೆ ದಕ್ಕಿದ ಮಂದರಾದರೆ ಗತಿ ಜಯ ಜಯ ನಾರಾಯಣ ಗೋವಿಂದ ಜಯ ಜಯ ನಾರಾಯಣ ಜಯ ಜಯ ಪಂಡದ ಸುಗಿತಣ ಭಕ್ತಗ ಅಭಯ ಕೊರ್ಪಿನ ಘನಮೂರ್ತಿ ಕೃಷ್ಣ ಕೃಷ್ಣ ಎನ್ನ ದೇಹಡು ಒವ್ವ ಒಂಜಿ ರೀತಿಯ ಬದಲಾವಣೆ ಈತನೆಟ್ಟ ಬೊಕ್ಕರಿಯಾಗ ಕೈನ ಮುಗ್ಗಿನ ಏನತ್ತು ಎನ್ನ ಕೈ ತನ್ನಿಂತಾನೆ ಅವ್ವೇ ಜೋಡಾದು ಶರಣು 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 ಪಂಡದು ಆಯನ ಕಾರಗ್ ಪುಡ್ಯಾಡೊಂದುಲ್ಲೆ ಅರ್ಥಾಂಡು ಅರ್ಥಾನು ಸ್ವಾಮಿ ತಪ್ಪಾಂಡು ಸ್ವಾಮಿ ತಪ್ಪಾಂಡು ಈ ಏರು ಯಾರು ಏರು ಎನ್ನ ನಿನ್ನ ಸಂಬಂಧದಾನೆ ಪನ್ಪುನವು ತೆರಿಯಂದೆ ಅಹಂಕಾರಡ ಈತನೆಟ್ಟ ವರ್ತಿಸಾಯನ ಸರಿ ಪ್ರಪಂಚಡು ಪೊರ್ಲು ಪನ್ಪುನವು ಎನ್ನ ಬುಡೆದಿಗೆ ಮಾತ್ರ ಇಪ್ಪುನ ಪಣವು ಪಂಡದಿ ಎನ್ನ ಇಲ್ಲಲ ಮಾತ್ರ ಇಪ್ಪುನ ಯಾನ ಬೊಕ್ಕರಿಯಾಗ ತರೆ ತಗ್ಗವಾಯೆ ಕೃಷ್ಣೆ ಪಂಡ ಎಂಕ ಲೆಕ್ಕನೆ ಅತ್ತ ಪನ್ಪುನ ಚಿತ್ತ ಭಾವನಡಿ ಈತನೆಟ್ಟ ದಿನನು ದೆತ್ತನ ಯಾನು ಎನ್ನ ಮನಸ್ಸಿಗೆ ಕಬಿದಿತ್ತನ ಚಿತ್ರ ಅಹಂಕಾರ ಪನ್ಪುನ ಚಿತ್ರ ಪೊರೆನು ಕರ್ತ ದೆತ್ತ ಎನ್ನ ಮನಸ್ಸಿಡು ಭಕ್ತಿ ಪನ್ಪುನ ಚಿತ್ರ ಭಾವ ಬರ್ಪುಲೆಕ್ಕ ಮಲ್ತ ಸ್ವಾಮಿ ಅಪರಾಧಾನು ಅಪರಾಧಾನು ಮನ್ನಿಸಾವಡು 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 ತೆರಿಜರಿನನು ನಿಗುಳು ಪರಮ ಶಕ್ತಿದ ರೂಪ ತೆರಿ ತೆರು ಋಷಿ ಜನಗಳು ಏನನು ಸಂಬಂಧ ತೋಜಯಿ ಸಿರಿಕಿಟ್ನೆ ಮಂತಿ ಜಯ ಕೇಣಿ ತೆರಿಜರು ಎನನ ಅಜ್ಞಾನ ಬರ್ಬುನ ಕತ್ತಲೆ ನಿನ್ನ ಉಡಲಿಡಿ ಜಿಂಜಿತ್ತಿನಿ ಏನನ್ನು ತೂದಾಯಿ ಬೆಟ್ಟಿಗೆ ಈ ಸ್ಥಿತಿ ಇಟ್ಟು ಸುಜ್ಞಾನ ಅಂತ ಬನ್ಪುರಂಚಿನ ಆ ಬೊಲ್ಪು ನಿನ್ನ ಉಡಲಿಡು ಪುಟ್ಟಿಯರು ಸುರುವಾಂಡು ಅರ್ಧ ಗಳಿಗೆಗೆ ತುಂಬ ಎಂಚೆ ಇತ್ತ ವಾನಮನದ ಅಹಂಕಾರಡಿ ನಲ್ತೊಂದಿತ್ತ ವಾನಮನದ ಬಾಯಿದ ಪಾತ್ರ ನಿನ್ನ ಬಾಯಿಡ್ ಬರೊಂದಿತ್ತು ಐಕೆ ತದ್ವಿರ ವಿರುದ್ಧವಾಯಿನಂಚಿನ ನಡಕೆ ನಡವಳಿಕೆ ಇತ್ತೆ ನಿನ್ನ ಜೀವನದ ಒಂದುಂಡು ಸರಿಯಾದ ಏನನೋರ ತೂಲಗೆ ಯಾನು ಒರಿಯೇ ಅತ್ತಿ ಎನ್ನ ದತ್ತು ಬಲತ್ತಿಡು ನಿನ್ನ ಬಡಿದಿ ಆಯನ ಚಂದ್ರಾವಳಿಲ ಉಲ್ಲಾಲು ರಾಧೆಲ ಉಲ್ಲಾಲು ಆಂಡ ಪೊತ್ತುನಂಚಿನ ಸೂತ ನಡುಟ್ಟು ನಿನ್ನ ಬೊಡೆದಿನ ಒಂಜಿ ವಾ ದಾಕ್ಷಿಣ್ಯಲ ಇಜ್ಜಂದೆ ಕರಂಚಾಯರೆ ಪೊತ್ತಾಯರೆ ಬೋಡದೆ ನೂಕಿನಾಯಿ ಅಂಡ ತಂಗಡಿ ಜನ ಜೀವನ ಎಂಕ್ಲ ಬೊಡ್ಚಿ ಬಂಡದು ಅವೇ ಕಾಟಗುಂಬಲ್ಲ ಪಲಿಲಾಗಿಯಲ್ಲಿ ಅಕ್ಲೇನೆ ದತ್ತು ಬಲ ತಗುಂತ ಒಂದು ಅವೇ ಪೊತ್ತುನಂಚಿನ ಸೂತ ನಡುಟ್ಟು ಯಾನ್ಲ ಉಂತುದೆ ನಿನ್ನ ಬೊಡೆದಿ ಮುಡ್ತಿನಂಚಿನ ಪೂ ಬಾಡ್ದಂಡ ತೂಲಗೆ ಅಲ್ಲ ತರಕು ಜಾಲಿಗೆ ಸೂದಾನಂಡ್ಲ ತಾಗದಂಡ ಮೇಕ ದಾನಂಡ ಸೂತ ಲೋಪ ಲೋಪ ಉಂಡ ಆ ಉಂಬಲೆಗೆ ದಾನಂಡ್ಲ ಆತಂಡ ಅಪ್ಪಣ್ಣ ಇನ್ನೇನು ತೇರಿದಾನಗ ಇನ್ನೇನು ತೂದಾನಗ ಯಾನ್ ಏರು ಎನ್ನ ಯೋಗ್ಯತೆ ಇಂಚಿನವು ಪನ್ಪನವು ಸರಿಯಾದ ಈ ಅರ್ಥ ಮಲ್ತೊನೇರೆ ಸಾಧ್ಯ ಉಂಡು ದಾಯನ್ ಮಂಡ ಪ್ರಪಂಚದ ಸಾಮಾನ್ಯರು ಪೂರ ಏನನ್ನು ಪಂಡೇರು ಎನ್ನ ಯಾನು ಮಲ್ತಿನಂಚಿನ ಆ ಕೆಲಸలను ಪೂರ ತೂದು ಸಾಮಾನ್ಯ ಭಾಷೆಡಿ ಯಾನು ಕಳುವೆ ಎಂದು ಪಂಡದು ಇಂಕೊಂಚ ಆರೋಪ ಮಲ್ತೇರು ಆಂಡ ಕೆಲವೇರು ತೆರಿನಕ್ಲು ಪಂಡೇರು ಅವು ಆಯ ಕಲ್ವತನ ಮಲ್ತಿನತ್ತು ಅವು ಪೂರ ಆಯನ ಲೀಲೆ ಎಂದು ಆ ಲೀಲೆ ಎಂದು ಅನ್ಪುನಂಚಿನ ಆ ರಡ್ಡು ಅಕ್ಷರದ ಶಬ್ದಕ್ಕೆ ಸರಿಯಾನಂಚಿನ ವ್ಯವಹಾರನ ಎನ್ನ ಬದುಕಡಿ ಯಾನು ತೊಯ್ಪ ಒಂದು ಬರ್ತಿನಾಯಿ ಮುಲ್ಪಲ ಐನೇ ತೊಯ್ಪಾದಿನಿ ಯಾನು ದಾಯ ಇಂಚ ಮಲ್ತೆ ಇತೆ ನಿನ್ನ ಬೊಡೆದಿ ನನ್ನ ಸೇರಿಯಲ್ ಪನ್ಪುನಂಚಿನ ಪಿಸಿರುಡು ಈ ಈ ನಮನೆದ ಕೆಲಸಕ್ಕೆ ದುಂಬಾಯ ಆಂಡ ಆಲಿ ಏನನ್ನ ವಾ ನಮನಿಡು ತುಯ್ಯಾಲಿ ಆಲ್ ವಾ ನಮನಿಡು ಸೇರಿಯಲ್ಲಂದು ಈ ಸರಿಯಾದ ಅರ್ಥ ಮಲ್ತೊಲ್ಲ ಆಲ್ ದೇಹದ ಆ ಆಸೆನ ತೀರ್ಪ ಇರಬೋಡದು ಎನ್ನ ಒಟ್ಟಿಗೆ ಬತ್ತಿನಲತ್ತು ಪ್ರೇಮಗಲ್ಲ ಕಾಮಗಲ ಉಪನಂಚಿನ ವ್ಯತ್ಯಾಸ ಅವಿ ಕಾಮದ ಆಸೆಡಿ ನಾನು ಓಲೈಸಾಯನಲತ್ತು ಪ್ರೇಮ ಬಣ್ಣಂಡ ದೇವೇರೇರು ದೇವೇರನ ಅಸ್ತಿತ್ವ ಇಂಚಿನ ಐನು ಸರಿಯಾದ ತೆರಿಯನ್ನಾಲ ಆಲ್ ಯಾನು ದೇವೇರನ್ ಮನ್ಪುನಕ್ಕೆ ಸಾಕ್ಷಿಯಾದ ಈ ದೇವೇರನ್ನು ತೊಯ್ಪಾಯನಾಲ್ ನಿನ್ನ ಕಣ್ಣಿಗೆ ತೊಯ್ಪಾಯನಾಲ ಆಲ್ ಸರಿಯಾದ ಆಲೋಚನೆ ಮಲ್ತೊಲ್ಲ ಈ ನರಮಾನಿ ಎನ್ನ ಅಸ್ತಿತ್ವವನ್ನು ತೆರೆಯನುಡು ತೋಡು ಅನ್ಪುನ ಉದ್ದೇಶಡು ಸಾವಿರ ಸಾವಿರ ವರ್ಷ ನುಪ್ಪು ನೀರು ದಾಂತೆ ಒಂಜಿ ಕಾರುಡುಂತುದು ಅಥವಾ ತರೆ ತೀರ್ತು ಮಲ್ತದು ಕಾರ್ಮಿತ್ತು ಮಲ್ತದು ಅಕ್ಲೆ ತಪಸ್ಸು ಮಲ್ತಿರ್ನಂಡಲ ಅಕ್ಲೆಗಲ ಯಾನು ಗೋಚರ ಆವಂದೆ ಪೋತಿನ ದಿನ ಉಂಡು ಗೋಚರ ಆವಂದೆಲ್ಲ ಪೋತೆ ಯಾನು ಆಂಡ ನಿಕ್ಕ ಓಲ ಆವಂದೆ ಸುಲಭಡ ನಿನ್ನ ಬೊಡಿದಿನ ಮುಖೇನ ಮಾದಿ ನನ್ನ ತೂಪನಂಚಿನ ದರ್ಶನಾ ಭಾಗ್ಯ ಬತ್ತನು ಅಪಡ ದೇವೇರಿ ಏರು ದೇವೇರಿ ಎಂಚ ಉಪ್ಪೇರು ಸರಿಯಾದ ಆಲೋಚನೆ ಮಲ್ತನುಡು ಅರೆಗಾಲದ ಪೊರ್ತುಡು ಒಂಜಿ ಬೊಟ್ಟು ನೀರು ತಿಕ್ಕೇರು ಸಾಧ್ಯ ಜಂದಿನ ಪೊರ್ತುಡು ನಮ್ಮ ಭೂಮಿನ ಗರಿಪು ಗರಿತದ ನೀರನ್ನು ನಾಡುವ ನಮ್ಮ ನೀರು ತಿಕ್ಕದ ಆನಗ ಮನಸ್ಸಿಗೆ ಸಂತೋಷ ಆಪುಂಡು ಅವೇ ಮರ್ಯಾಲಡಿ ಊರಿಡೀ ಬರ್ಸದ ನೀರು ಪರಿತೊಯ್ತಿಂಡಲ್ಲ ಆ ನೀರದ ಬಿಲೆ ನಂಕ ತೇರಿ ಎಂದು ಬೋಪುಂಡು ದೇವೇರನ್ ಮನ್ಪುನವಲ ಅಂಚೇನೆ ದೇವೇರನ್ ನಮ್ಮ ತೂಡುಂದಾಂಡ ಆ ಸ್ಥಿತಿ ಅಗತ್ಯ ಊರುಂದಾಂಡ ನಮ್ಮ ಆ ಬಂಗಡ್ಲ ನಮ್ಮ ತೆರಿಯೋನ್ವ ತೂಪ ಅತ ದೇವರನ್ ತೂನೇರ ಚೈತನ್ಯ ದೃಷ್ಟಿ ನಂಗೆ ದೇವೇರ್ ಕೊರ್ಜೇರಂದಾಂಡ ನಮ್ಮ ದಂಟದ ನಡಪುವ ನಿಕ್ಕಲ ಒಂಜಿ ಎಲ್ಲೆ ಮಟ್ಟದ ಅಹಂಕಾರ ಇತ್ತಿನಿ ಯಾನ್ಲ ಒಂಜಿ ನಾಲ್ಕು ಆಸೆ ಇತ್ತಿನಾಯಿ ಮಾತ್ರ ಅತ್ತು ಯಾನು ಪಂಡಿಲಕ್ಕ ಕೇನೋಡು ಬೊಡೆದಿ ಆಯ್ನಾಲು ಯಾನು ಪಂಡಿಲಕ್ಕ ಕೇನೋಡುದು ಕೂಡ ಆಲೊಂಜಿ ಪ್ರಾಣಿಯಿಂದ ಮನ್ಪುನಂಚಿನ ದೃಷ್ಟಿ ಇಲ್ಲ ತೂ ಒಂದು ಭಕ್ತ ಆಲು ವಾನಮನಿಡು ಪೊಡು ಬೊಡೆದಿಗೂ ಆ ಸ್ಥಾನನ್ನು ಕೊರುಡು ಅಂದ ಮನ್ಪುನಿ ನೀ ಸರಿಯಾದ ತೆರಿಯೊಂಜ ನನಾಂಡಲ ಅರ್ಥ ಮಲ್ತೊಲ್ಲ ಅಪಂಡ ಇಂದು ಪೂರ ಓವುಲ ಶಾಶ್ವತವಾಯಿನವ ಎತ್ತು ಇಂದು ಪೂರ ನಶ್ವರವಾಯಿನವು ಶಾಶ್ವತವಾಯಿನವು ಓವು ದೇವರನ್ನು ಸೇರ್ನವು ಮುಕ್ತಿಪದನ್ನು ಸೇರ್ನವು ಅಪಂಡ ನಿಕ್ ಜೀವನಡು ಏನನ್ನು ತೊಯ್ಪಾದ ಕೊರನ ಬೊಡಿದಿಲ್ಲ ಲತ್ತ ಅಲ್ಲಿ ಖಂಡಿತವಾದಲ್ಲ ಅಲ್ನ ದೇಹದ ಸೊರ್ಕುಗು ಬೋಡದ ಎನ್ನ ಕೈತಡೆ ಬೈಜಾಲು ಆಲು ಏನನು ನಿಕ್ಕು ತೊಯ್ಪಾಯರ ಬತ್ತಿನ ಅಲ್ಲಿ ಇಂದ ನಿನ್ನ ಬೊಡೆದಿನ ಪ್ರಸಾದದ ರೂಪವಾದ ನಿನ್ನ ಕೈಕೋಪಿಸ ಒಂದಿಲ್ಲ ಸ್ವಾಮಿ ಈತನೆಟ್ಟ ಎನ್ನ ಮನಸ್ಸುಡು ಒಂಜಿ ಭಾವನೆ ಇತ್ತು ಕೃಷ್ಣ ಪಂಡ ಕಲುವೆಯಿಂದ ಮಾತ್ರ ಅತ್ತು ಮಾತಾಡ ಯಾಲ್ನ ಪನೊಂದಿತ್ತೆ ಆಯಾ ಆಜಿ ವರ್ಷದ ಅಜಿಪ ವರ್ಷ ಮುಟ್ಟದ ವಾಪಣ್ಣನ್ಲ ಉಡ್ನಾಯ ಅತ್ತಿಂದು ಅಪಗ ನನ್ನ ನಮ್ಮ ಅರ್ಥ ಮಲ್ತೋನಡಾಯನ ಅಂಚಿತ ವಿಷಯವು ಆಜಿ ವರ್ಷದ ಬಾಲೆಡ ವಾ ಕಾಮನ್ನು ತೂವರ ಸಾಧ್ಯ ಉಂಡು ನಮ್ಮ ಅಜ್ಪ ವರ್ಷದ ಪರಬುಡ ಆ ಕಾಮನೆ ಬರಿಯರ ಸಾಧ್ಯ ಉಂಡ ಖಂಡಿತವಾದಲ ಅಜ್ಜಿ ಅಪಗ ನಂಡ ಎಂಜಿನ ಕೃಷ್ಣ ಪನ್ಪುನೆತ್ತ ಅರ್ಥ ಪರಿಪೂರ್ಣವಾಯಿನವು ವೈಕ ಪರಿಪೂರ್ಣವಾಯಿನವು ಪ್ರಪಂಚಡೇ ಪರಿಪೂರ್ಣವಾಯಿನವು ಉಂದುಂದು ಕೆಂಡ ಅವೇ ಶ್ರೀಕೃಷ್ಣೇ ಪನ್ಪುನಂಚಿತ್ನ ತಾತ್ಪರ್ಯನ ಅರ್ಥ ಮಲ್ತೊಂಡರು ದೇವರೇ ಈರೆಗಂದು ಸಮರ್ಪಿತ ಆವುಡಾಯಿನಂಚಿತನ ಈ ಪೂ ನಿನ್ನೆ ಬಲಾತ್ಕಾರವಾದಿ ಎನ್ನ ಮುಡಿಕು ಯಾನ ದೀವೊಂದಿತ್ತೆ ಆಂಡ ತೊಂದರೆಜ್ಜಿ ಇತ್ತಾಂಡ್ಲ ಅವು ಇರೆಗೇ ಸೇರ್ನ ಒಂದು ಗೊತ್ತಾಂಡು ಇಂದೆ ದೇವರೇ ಎನ್ನ ಬುಡೆದಿಲ್ಲ ಇರೆಗ್ ಒಪ್ಪಿಸಾದೆ ಕೃಷ್ಣ ದರ್ಶನ ಆಯ್ಬೊಕ್ಕ ಪ್ರಪಂಚಡ ನನ್ನ ಬದುಕೋಡು ಪನ್ಪುನ ಚಿತ್ರ ಆಸೆ ಎಂಕಲ ಇಜ್ಜಿ ಇತ್ತನಾತ ದಿನನು ಕೃಷ್ಣ ಧ್ಯಾನೊಡೆ ಯಾನ ಜೀವನು ಬುಡೋಡು ಪನ್ಪುನ ಚಿತ್ರ ಆಸೆನ ಮಲ್ತದೆ ಐಕ ಬೋಡಾದು ಒಲಾನ್ಲ ಗುಡ್ಡೆಗೆ ಹೋದು ಸರಿಯಾದ ತಪಸ್ಸ ಆಚರಿಸಾದು ಎನ್ನ ಈ ಇಹಲೋಕದ ಯಾತ್ರೆನ ಮುಗಿಪುವೆ ಎಂಕೊಂಜ ಅಪ್ಪಣೆ ಕೊರ್ಲಿ ದೇವರೇ ಚಂದಗೋಪ ಓ ಈ ಸರಿಯಾದ ಅರ್ಥ ಮಲ್ತೊಂದ್ಲ ಈ ಮೆಟ್ಟಿ ದತ್ತವರ ಗಿಲ್ಡು ರಾಧೆ ಇಲ್ಲ ಅಲ್ಲಿ ಅಪಲ ರಾಧೆಲ ಏನನ್ನು ಸೇರಿದಲ್ಲಿ ವಾ ಉದ್ದೇಶಡು ಕೇವಲ ಕಾಮನದ ಉದ್ದೇಶಡತ್ತಿ ಆ ಅವ್ಲ ಅಂಚನೆ ಪ್ರೇಮದ ಉದ್ದೇಶಡೇ ಆಲ ಏನನ್ನು ಬಯಕಿದಿನ ಅಲ್ಲಿ ಬೊಕ್ಕಲ ಒಂಜಿ ಪಾತೆರ ಉಂಡು ಈಯೇ ಪಂಡತ್ತ ಈ ಬಡದಿನ ಇಳಿಗೆ ಒಪ್ಪಿಸಾವೆ ಅವ ಆ ಸಾಧ್ಯ ಇಜ್ಜಿ ದೇವರಿಗೆ ನಮ್ಮ ಪೂಜೆ ಮಲ್ಪೆರ ಬೋಡಾದು ಪರ್ಂದುನ ಅಥವಾ ತಾರಾಯಿನ ಎಂಚಿನ ಕೊಣದು ದೀಪ ನಮ್ಮ ಪ್ರಾರ್ಥನೆ ಮಲ್ಪುವ ಐನ ದೇವರಿಗಿಂದ ಒಪ್ಪಿಸಾವ ದೇವರನ್ನ ಎದುರುಡು ದೀಪ ಐನು ದೇವೇರಿ ಕೊಣ ಪೂಜೇರಿ ಐನು ಪುರ ಪ್ರಸಾದದ ಲೆಕ್ಕ ದೇವೇರು ಕೊರ್ಪೇರಿ ಅಂಚ ಪ್ರಸಾದದ ರೂಪವಾದ ನಿನ್ನ ಬೊಡಿದು ನೀ ಕೊಪ್ಪಿಸಾದೆ ದೇವೇರು ಎಂದು ಪನ್ಪುನ ಪಂಡ ಒಂಜಿ ಅವ್ಯಕ್ತವಾದ ಒಂಜಿ ಶಕ್ತಿ ನಿನ್ನ ಹಣಿಟ್ಟು ಏತು ವರ್ಷ ಬದುಕೋಡು ಒಂದು ಆಯುಷ ಕೊಡ್ತೇರ ಆತ ನೇಟ ಪೊರ್ಲೂಡೆ ಉಮ್ಮಲ್ನ ಒಟ್ಟಿಗೆ ಸುಖ ಜೀವನ ಮಲ್ತೊಂದು ಬದುಕಲ ನಿಕ್ಕಲ ಅಲೆಗಲ ಅನುಗ್ರಹ ಎನ್ನ ಸದಾ ಉಪ್ಪು ದೇವರೇ ಆಂಡ ಒಂಜಿ ಇನಿ ಮುಟ್ಟ ಇರೇನು ನೆರಂದಿತ್ತನಯ್ಯಾನು ನನರ್ದ ಬೊಕ್ಕ ನೆರಾಯ ಇನಿರ್ದ ಬೊಕ್ಕ ಎನ್ನ ಬುಡಜಿಗಲ ಇಂಕಲ ಒಂಜೇ ಬೇಲೆ ಆಲೊಂಜಿ ತಾಳ ಬತ್ತೊನ್ನ ಯಾನೊಂಜಿ ಭಜನೆ ಮನ್ಪುಣ ರಾಮಕೃಷ್ಣರು ಇಲ್ಲದೆ ಬರ್ಪಿರ ಬಾಕಿಲು ದೆಪ್ಪುಲ ಕಾಮಧೇನು ಭದ್ರಂಚಾನ ಬಾಕಿಲು ದೆಪ್ಪುವೆ ಒಂದಿಪ್ಪು ಸ್ವಾಮಿ ಆವು ಅಪಂಡ ಎನ್ನ ಅಸ್ತಿತ್ವ ಎಂಚಿನ ಯಾನ್ ಏರಿಂದ ಬರ್ಬ ಗೊತ್ತಾಂಡಿ ಖಂಡಿತ ಅತ ಇಂದು ಕೇವಲ ಕಣ್ಣನೆ ಬಡಿದೆ ನಿಕ್ಲಿಗೆ ತೆರಿದು ಬತ್ತಿನಂಚ ನಿಖಲ್ನ ಮೂಲಕವಾದ ಪ್ರಪಂಚಗೆ ವಾ ಸತ್ಯ ತೆರಿಯೋಡು ಇತ್ತುಂಡು ಅವು ತೆರಿದು ಬತ್ತಂಡು ಪನ್ಪುನಡೆಗೆ ಮನಸ್ಸುಗಳ ಒಂದು ರೀತಿಯ ಸಮಾಧಾನ ಅಪಂಡ ಈ ತತ್ವಬೋಧಕವಾಯಿನಂಚಿನ ಈ ಕಥೆನು ಶ್ರದ್ಧೆಡು ಭಕ್ತಿಡು ಏರು ಕೇನ್ವೇರ ಏರು ಕೇನವೇರ ಏರು ತೂಪೇರ ಏರು ತುಯೇರ ಅವಕಾಶ ಮಲ್ತು ಕೊರ್ಪೇರ ಅಕ್ಲಿಗೆ ಪೂರ ನಂಬಿನಂಚಿನ ದೇವೇರಿ ಆಯುಷ್ಯನು ಆರೋಗ್ಯನು ಸದ್ಬುದ್ಧಿನ ಕೊರದು ಅಕ್ಲೇನ್ ರಕ್ಷಣೆ ಮಲ್ಪಡು ಪಂಡದು ಈ ಪುಣ್ಯ ಕಥೆಗೆ ಮಂಗಳ ಮಲ್ಪೇರೆ ಮಾತಿರಲ್ಲ ಅನುಕೇನ್ಗೆ ಶುಭಂ ಮಂಗಲಂ.